ನಮಸ್ತೆ ನಮಸ್ಕಾರ ಕಾಮಿಡಿ ಪ್ರೀಮಿಯರ್ ಲೀಗ್ 2020 ದ ಅಲ್ಟಿಮೇಟ್ ಕಾಮಿಡಿ ಶೋ ಸೀಸನ್ 2 ಈ ಕಾರ್ಯಕ್ರಮ ಮಾತಾರಲ್ಲ ಮೋಕೆಡ್ ಎತ್ಕೊಂಡಲ್ಲ ಯಾನಿಕ್ಲ ವಿಜಯ್ ವಿನಿತ್ ಸೊ ಆಡಿಷನ್ ರೌಂಡ್ ದ ಜಜ್ಮೆಂಟ್ ರೌಂಡ್ ಆವೊಂದುಂಡು ಸೊ ಲಾಸ್ಟ್ ಎಪಿಸೋಡ್ ಮೂಜಿ ಟೀಮ್ ತೂಂದಿತ್ತ ಆ್ಯಂಡ್ ಒಂಜಿ ಟೀಮ್ ಸಿಲೆಕ್ಟ್ ಆತನು ಸೊ ಇತ್ತ ಇನ್ನಿತ ಎಪಿಸೋಡ್ ಮೂಜಿ ಟೀಮ್ ನಮ್ಮ ತುಯರಲ್ಲ ಸೊ ಸೀಸನ್ 2 ಒಂಚೂರು ವಿಶೇಷವಾದ ನಮ್ಮ ಆಡಿಷನ್ ರೌಂಡ್ ಆವೊಂದುಂಡು ಅಂಚನೆ ಜಜ್ಮೆಂಟ್ ರೌಂಡ್ ಆವೊಂದುಂಡು ಸೊ ನಮ್ಮ ಜಡ್ಜಸ್ ನಕಲು ಮೂಲ ಉಲ್ಲೇರು ಸೊ ಮೂಜಿ ಪೋದು ರಡ್ಡ ಆತನಿತ ಜಡ್ಜಸ್ ಪಂಡ ಸೀಸನ್ 1 ಮೂಜಿ ಜನ ಇತ್ತ ರಡ್ಡ ಆತನ ಗೊತ್ತು ದಾದ ಅಂದು ಅಕಲನ ದಾದ ನಾವು ಉಲಾಯ್ಡ್ ಮೆಲ್ಲ ಮೆಲ್ಲ ಪಾತ್ರನು ಪೇರಕಲು ಸರ್ ವೆಲ್ಕಮ್ ಟು ದ ಶೋ ಸರ್ ನಮಸ್ತೆ ಯಾ ಮೈಮ್ ರಾಮದಾಸ್ ಸರ್ ನಮ್ಮ ಒಟ್ಟಿಗೆ ಉಲ್ಲೇರು ಹಿ ಈಸ್ ಅ ಸಿಂಗರ್ ಆ್ಯಂಡ್ ಈಸ್ ಅ ಆಕ್ಟರ್ and Anchane nama theatre artist and he is my mentor and my guru so Maim Ramdas sir and Anchane the very handsome personality in the Tulu film industry the writer and Anchane theatre based almost ಉದ್ಯೋನ್ಮುಖ ಅದು ಬೆಳೆತಿರಾರು ಸೊ ನಿರ್ದೇಶಕ ಇರ್ಲಾರು ಸೊ he is also an actor and he is also a lawyer ದಾದನ ಮರತ್ ಪೋಣ ದಾದನ ಓಕೆ ಸಾಧಾರಣ ಮಾತಾಯನ್ ಪಂಡರ್ ಐ ಫೀಲ್ ಸರ್ ದಾಲ ಟೆನ್ಷನ್ ಇದೆ ಆರಾಮ್ ಸೆ ಎಲ್ಲ ಅರೆ ಅರೆ ಬರ್ಚದ ಇಂಟ್ರೊಡ್ಯೂಸ್ ಜೊತೆ ಬರ್ಚಾವ್ ನೆಕ್ಸ್ಟ್ ನಡುತ್ತಾರನ ಬಗ್ಗೆ ದಾಲವನ್ ಪೂಜಾರ ಅಂಚತ್ ಸರ್ ಇತ್ತನಿಕ್ಲ ಪಂಡ ಲಾಸ್ಟ್ ಎಪಿಸೋಡ್ ಈ ರಿಂಚ್ ಇತ್ತಾರ ರಂಚಿತ್ತೇರು ಅಂಡ್ ನಮ್ಮ ಸೀಸನ್ 1 ನಿಕುಲ್ ಓಲ್ ಕುಲ್ದಿತ್ತಾರ ಅವಲೆ ಕುಲ್ದಿತ್ತಾರ ಇತ್ತ ಪೊಸಿಷನ್ಸ್ ಪೂರ ಚೇಂಜ್ ಆವದು ವಾಟ್ ಇಸ್ ದಿಸ್ ಸರ್ ಎನಿಥಿಂಗ್ ರಾಂಗ್ ಮಲಮಲ್ಲ ಈ ಹಿಸ್ಟ್ರಿ ದೊಂದು ಇರು ಪೋಂಡ ಉಂಡದೆ ಹಿಸ್ಟ್ರಿ ಲಂಚರೆ ಪೊಸಿಷನ್ ಚೇಂಜ್ ಆವಂದು ಪುಂಡು ಕಾಲಚಕ್ರವನ್ ಪೆರೈಕ್ ನೆಲಚಕ್ರತ್ತೆ ಸರ್ ಕಾಲಚಕ್ರ ಒಜ್ಜೆ ಲೆಕ್ಕ ಪೂಜೆ ತಿರ್ಗೊಂದೆ ಪುಂಡು ಒಯ್ಯರ ಪೊಸಿಷನ್ ಬರೋದು ಎಲ್ಲ ಈರು ಈ ಜಾಗ ಈರ್ ಬರಲ್ಲ ಆ ಜಾಗ ಬರಲ್ಲ ಸರ್ ಸಾಧ್ಯಜ್ಜನ್ ಫಂಡ್ ಸಾಧ್ಯಜ್ಜಿ ನಕ್ಲೆ ನಮ್ಮ ಪನೇರ ಆಪ್ಜಿ ಕ್ಯಾನ್ ಬಿ ರೂಲ್ಡ್ ಔಟ್ ನಿಕುಲು ಏತ ಸಮಯ ಅವಲು ಪೋರ್ ಆ ಸಮಯ ಯಾನ್ ಮೂಲೆ ಸರ್ ಐ ಆಮ್ ವೆರಿ ಹ್ಯಾಪಿ ಟು ಟೇಕ್ ದಿಸ್ ಸೀಟ್ ಇನ್ ಫ್ರಂಟ್ ಆಫ್ ಯು ಅತ್ತು ಒಂದ್ಸಲ ಅಂಚ ಮಲ್ಪೋಡು ನಮ್ಮ ಯಾನ್ ಇರು ಅಲ್ಪ ಪೋಡು ಒಂದೇ ಸರ್ ಮಲ್ಪೋಡು ಕರೆಕ್ಟ್ ಮಲ್ಪೋಲಿ ಮಲ್ಪೋಡು ಸರ್ ಲೋಕ ಅವು ಇನ್ವಿಸಿಬಲ್ ಎಂಕೆ ಪುಣೆ ಸರ್ ಅಲ್ಪ 10 ಇಂಚಿ ಬರ್ಪುಣೆ ಅವು ಎಂಕುಲು ಬೋನಾಗ ಎಂಕುಲೊಟ್ಟಿಗೆ ಬರ್ಪುಂಡವು ಅವು ಆಯ್ದಿ ಸರ್ ಅದೇ ಲಾಸ್ಟ್ ಎಪಿಸೋಡ್ ಯಾನ್ ನೀಡರ್ ಪಂದಿತ್ತ ಇಂಚಿನ ಮಾತ ಆಪುನ ದಿನ ಪಂಡ್ರ ಸಾಧ್ಯಜಿ ನಾನು ದಾದಾ ಮಾತ ಬರು ಒಂದು ಬಂಡದು ಸೊ ತೂಕ ಸೊ ಮೂಜಿ ಟೀಮ್ ನಮ್ಮ ಕುಂಡು ಸರ್ ನೀತು ಯಾರ ವೆಲ್ ಫಸ್ಟ್ ಟೀಮ್ ತುಳುನಾಡ ಟ್ರಾಲ್ಸ್ ಅಂತ ಬಂದು ಸೊ ಹೊಸತುಂಡು ಟ್ರಾಲ್ ಪೇಜ್ ದಕ್ಕಲು ಒಂಜಿ ಟೀಮ್ ಮಲ್ತೊಂದುಲ್ಲೆ ತುಳುನಾಡ ಟ್ರಾಲ್ಸ್ ವೆರಿ ಗುಡ್ ಲೀಡರ್ ದೀಕ್ಷಿತ್ ಐತ ಅಡ್ಮಿನ್ ಆದುಪ್ಪೋಡು ಸೊ ಮೆಂಟರ್ ಐತ ರಾಜೇಶ್ ಅಮೀನ್ ಇಸ್ ಆನ್ ಆಕ್ಟರ್ ಸೊ ಆರ್ಟಿಸ್ಟ್ ನಕಲು ಸೊ ಒಂಜಾತ್ ಈ ಸೋಶಿಯಲ್ ಮೀಡಿಯಾ ಮತ್ತ ತುಳು ಕಾಮಿಡಿ ಮತ್ತ ಪಾಡೊಂದು ಮುಕ್ಕಾಲ್ ಟ್ರೋಲ್ ಬಂಡ ಮುಕ್ಕಾಲ್ ಟ್ರೋಲ್ ಸೊ ಅಕುಲೆ ಒಂಜಿ ಟೀಮ್ ಮಂದೇರ್ ಯಾ ವೆರಿ ಗುಡ್ ರಾಜೇಶ್ ಉಲ್ಲೇರು ನಿತಿನ್ ರಾಜ್ ಉಲ್ಲೇರು ಪ್ರಜ್ವಲ್ ಪದವಿ ನಂಗಡಿ ಅಭಿಷೇಕ್ ಯಾರಂಚನೆ ಮ್ಯೂಸಿಕ್ ದೀಕ್ಷಿತ್ ಓಕೆ ನಮ್ಮ ತೂತ್ ಬರ್ಕಾರೆ ಎಸ್ ಓಕೆ ಸೊ ಏನಿತ ಸುರುತ ಟೀಮ್ ತುಳುನಾಡ ಟ್ರೋಲ್ಸ್ ಅಂತ ವಿಡಿಯೋ ಪಾಂಡೆ ಪ್ಲೀಸ್ ಮುಂದೆ ಬನ್ನಿ ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಮುಂದೆ ಬನ್ನಿ ಇನ್ನು ಮುಂದೆ ಬನ್ನಿ దాన్ని షాక్ కాండ ఆవొడ్డి ఆవుడుందే నీ లాయర్ గెటప్పుడు వైదీని కావురు బోళ్ళూరు కూళ్ళూరు నంతూరు పనముదు బోందేలు పచ్చనాడి ఏ ఆడికి పుర టికెట్ కొడుతున్నా ఓకే బిల్డప్ ಇಜೋರ್ ಯಾನ್ ಲಾಯರ್ ಅದು ಈತ ಬೇಕು ಕೊಂಚ ಕೋರ್ಟ್ಗೆ ಬೈದೆ ಎನ್ನೋರು ಕ್ಲೀನರ್ ಸಾರಿ ಎನ್ನೋರು ಅಸಿಸ್ಟೆಂಟ್ ಈತ ಬರ್ತಾನೆ ಬೈದೆ ಶೇ ಓಡಿ ಪೋಯಪ್ಪ ಬರೋದಿಲ್ಲೇ ಬಲ್ಲ ಪಾವ ಬಂದಿದೆ ಬರ್ತಡೆ ಎನ್ನ ನಾನೇ ಹೇಳ್ತಾನೆ ತುಮ್ಮಂಜಿ ಕ್ಲೀನರ್ ಆದ ಪುನಗೆ ಅಂತ ಬೇಗ ಬಂದಿತ್ತೀಜ ಇದಂಜಿ ಕೋಟಿ ಗಂಡ ಬೇಗ ಬರ ಜನಕ್ಕೆ ಅವು ಮಾತ ಸೈಯಾಡು ಉಂದಾದ ನಿನ್ನೆ ಸರ್ ದನಿ ಮರಿಯಲತ್ತೆ ಆ ಅಂಚ ಹಸಿರು ಬಣ್ಣಗ ಲೇಟ್ ಆಡು ಕಂಡು ನರ್ತೆ ಬಂದಿತ್ತೆ ಅಂದ ಮೂಜಿ ನಾಲ್ ಬಸ್ ಬರ್ದಿನ ದನಿಯನ್ ಅದು ಗೊತ್ತುಂಡು ಐಟ್ ಲಾಸ್ ಅದು ಡ್ರೈವರ್ ಆಯೆ ಐಟ್ ಲಾಸ್ ಅದು ಕಂಡಕ್ಟರ್ ಆಯೆ ಅಂದು ಬೊಕೊಂಜಿ ಸೇಗೆ ನಿಂಬ್ಯಾ ಪಲ್ಲೆ ದನಿ ಬ್ಯಾಂಗ್ಳೂರ್ ಮತ್ತ ಕಲ್ಪಂದೇನೆ ಡಾಕ್ಟರ್ ಇಂಜಿನಿಯರ್ ಆಪೇರ್ಗೆ ಅವಂದು ನಮ್ಮಂಜಿ ಕಂಡಕ್ಟರ್ ನಕಲು ಆದಿತ್ಯ ನಕಲು ಲಾಯರ್ ಅಪ್ ನಮ್ಮಲ್ಲ ಅವು ಸರಿ ಬಂಡರಿ ಆತ ಅಂದು ಲಾಯರ್ ಅದಂದೇನು ಸುರುತ ಕೇಸ್ ಮಾರಾಯ ನೆಟ್ಟು ಮಿನಿ ಪುಸ್ಕಂಡೆ ಅಲ್ಲ ನಿನ್ನೊಟ್ಟಿಗೆ ನರ್ತೆ ಬೇಜಾರು ಬರೋಣ ಓಡಚ್ಚೀರ್ ಅಂಚ ಅಂಚದಲ್ಲ ಪೂರ ಆಪುಷಿ ಹೌದಾತ ಅಂದು ಅಂಚ ನಾನು ಕೇಸ್ ಬರ್ತೀನಿ ಅಲ್ಲಿ ಬೊಗ್ರೇರೆ Bienvenidos a la cripta. Dame tu cosita, dame tu cosita, dame tu cosita, dame tu cosita. ಟೊಮೆಟೊ ಕಸಿಗಿತ್ತ ಟೊಮೆಟೊ ಕಸಿಗಿತ್ತ ಓಯ್ ದನಿ
ಅವು ಟೊಮೆಟೊ ಗಿಂಚ ಸೀತಾಯಿನಿ ಅವು ಇರ ಟೊಮೆಟೊ ಉಂಡತ್ತೆ ಅಂದು. ಅದಕ್ಕೆ ಮರಿಯಲಾಗ ನೀರ್ ಜಿಂಜಿದ್ದೀನಿ ಸೀತಾಯಿ ಅಂಚತೆ ಪಲ್ಲಕ್ಕ ಮಿಸ್ಟರ್ ಬೊಗ್ರಾ ಎರೆಗೆ ಆ? ಎರೆಗೆ ಎರೆಗೆ ಬೊಗ್ರೆ ಮಾಡ್ಬಿಡಿ ಎಂಡ ಬುಧರ್ ಆಳಂ ಬೊಗ್ರೆ ಬಂದು ಆ. ದೇವ್ರಸ್ಕನ್ ಟೆಕ್ ಬುಸ್ಕ್ ಒಕ್ಕಲ್ಲ ಪೋಚರನ್ ಆಯ್ದಾದ ಬಗಲ್ ನೀವೇ ಅವು ರಸ್ಕು ಪುಸ್ಕು ಟೋಸ್ಟ್ ಯಾವ ಯಾವ ಆಯ್ದ ಏನೇನು ಅವು ಅಂಡವು ಇತ್ತೆ ಕೇಸ್ ದಾದ ಪನ್ನಗ ಒಳ್ಳೆದೆ ಕೇಸ್ ದಾದಿ ಈರ್ ದಾಲ ಮಲ್ಪುಲೆ ಆ. ಎಂಕ್ ಬೊಡೆದಿ ಬೊಚ್ಚಿ ಬೊಚ್ಚಿ ಅದು ಬಾಕಿ. ಪಲ್ಲಕ್ಕ ನಿಖಿಲ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜಾ ಆತಿನಿ ಎಂಕುಲ್ ಮತ್ತಿನಿ ಲವ್ವೇ ಆ. ಆಂಡ ಇಲ್ಲಡು ಅರೇಂಜ್ ಇದು ಅರೇಂಜ್ ಇದು ಅರೇಂಜ್ ಇದು ಅರೇಂಜ್ ಮ್ಯಾರೇಜ್ ಆಯ್ತು ಓ, ಆಹಾ, ಅಂಚ ಅಂಚ. ಪಲ್ಲಕ್ಕ ಲವ್ ಬಂಡರತಿ ಅಂಚಿನ ಪೊನ್ನಡ ದಾದಿತ್ತಿಂಡಿ ದಾದ ಪನ್ಪಿನ್ ಬೇರೆ ಪಲ್ಲೆ ಪಲ್ಲೆ ಅಲ್ಲೊಂಜಿ ಕೂಜಲಿತ್ತನು ಆ. ಫಾಸ್ಟ್ ಫುಡ್ ದ ನೂಡಲ್ಸ್ ನೂಡಲ್ಸ್ ಬೊಕ್ಕ ಅಲ್ಲೊಂಜಿ ಕೊರ್ಪಿತ್ತನು ಆ. ಕೋಮರ ಬಿಲ್ಲೆ ಲಕ್ಕ ಇದಿರ್ಲಿ ಕಾಲಿಗಿದ್ರು ಕೋಮನ ಏ ಅವತ್ತಿ ಆಕಾಶ ಕಲರ್ ಕಲರ್ ಪುಣ್ ಆಹಾ ಕಾಮನ ಬಿಲ್ಲತ್ತೆ ಆ, ಅಲ್ಲ ಕಣ್ಣು ಆ. ತೂದು ತೂದು ತಿನ್ನುವೆ ಆನು ಮಣ್ಣು ಮಣ್ಣು ಅಲ್ಲ ಬಿಮ್ಮ ಅಮ್ಮ ಕೊರಡುಂದ ಕೊಂಚಿ ಉಮ್ಮ ದಾದಮೆ ಎಂಕ್ ಜೋರ್ ತೆಮ್ಮ ಆವ್ ಒಟ್ಟಾರೆ ಪನ್ಪುಂದಾಂಡ ಆ. ಆಲ್ ಪೊನ್ನತ್ತು ಬಕ ದೇವರ್ಸಿ ಬೇ ದೇವಸ್ತ್ರೀ ಅಯ್ಯೋ ನೀ ದಾದ ಇತ್ ಜನಲ್ಲಿ ಮರ್ಯಾದೆ ಪರಿ ಅಂಚತ್ತಿ ಬೊಕ. ದೇವ ಕಣ್ಣು ಇತ್ತಿಲ್ಲ ಕಾಂದು ಓ ಅಂಚ ಆ, ಅವು ಅಂಚ. ದೇವರನ ಪೊಣ್ಣು ಆ, ಆಹಾ. ಆತುಲ ಬೊರ್ಲ ಬೊಕ್ಕ ಅಪ್ಪನಲ್ಲೇ ಗೊತ್ತುಲೆ ಅಂದ ಆ. ಅಪ್ಪನಲ್ಲೇ ಪೋಡ ಅವಳೆ ಪೊಡಿ ಅಲ್ಲೆಪ್ಪ ಕಲ್ಪನಾ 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 ಸುಂಟರ ಗಾಳಿ ಹಂಗೆ ಬಂದವಳು ಸಂಹಾರ ಮಾಡೋ ಶೂಲ ತಂದವಳು ಹೇ ಗಂಡು ಹೆಣ್ಣು ಸೇರಿ ಬಂದವಳು ನಿನ್ನ ಅಂತ್ಯ ನೋಡಲೆಂದು ಬಂದವಳು ಲೇ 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 ಈರು ಮುಲ್ಲರೆ ಅವ್ನು ಬಾಜಲೆ ರಮ್ಯ ದೆಕ್ಕೋನ ತೋಲೆ ದೆಕ್ಲೆ ಅಣ್ಣ ಇರ್ದೂರ ಮಾಜನ್ ತೆಗೆದು ಬರ್ಪೆ ವಾರಿಜಿನಾಲೆ ಅಣ್ಣ ತೆಕ್ಕೊಲಿ ಅಣ್ಣ ಈ ಕೋಟಿ ರೂಪಾಯಿ ತರ ತಿಲ್ಲರು ರಂಜು ಗೊತ್ತಾ ಬಜಿ ಮರ ಅಳುಂತಿರ ಬೋಲೆ ಬಲೆ ಎಗಲಿ ಜನ ಮುಲ್ಪ ಗುಲ್ಲ ಮೂಲ್ ಇತ್ತನಿಕಲ್ಲ ರಾಜ್ಯ ಅಂತ ಸುರುತ್ತ ಪ್ರಶ್ನೆ ನಿಕಲ್ಲ ಸಂಬಂಧ ಆಲಾಯರೆ ಕಾರಣ ದಾದ ಮೂಜಿ ಆಕ್ಷನ್ ಕೊರ್ಪೆ ಒಂಜಿ ಅಕ್ರಮ ಸಂಬಂಧ ರಡ್ನೆತ್ತ ಪುಂಡಿ ಬೇಯಿಸುವುದು ಮೂಜಿನೆತ್ತ ನಿನ್ನದಾದ ಮರೆ ಕನ್ನಡದ ಕೋಟೆ ಅಧಿಪತ್ಯ ಅವು ಎಂಕ್ಲ ಗೊತ್ತಾ ಒಂದು ಜೀರ್ ಲಾಯರ ಯಾನ್ ಲಾಯರ ಅಂದು ಆ ಹೆಂಗ್ ಗೊತ್ತು ಇತ್ತಿನ ಬರ ಪ್ರಶ್ನೆ ಯಾನ್ ಮುಳಿಗೆ ಅನ್ನೋದಿಲ್ಲ ಹೆಂಗ್ ಗೊತ್ತು ಕೇಳಲೆ ಪೂರ ಇರಗೆ ಯಾನ್ ಬಂದು ಕೊರಡು ಇಕ್ಲ ಸಂಬಂಧ ಡಿವೋರ್ಸ್ ಮುಟ್ಟ ಬರ್ರೆ ಕಾರಣ ದಾದ ದಾದ ಪನ್ಪಿರಿ ಪಲ್ಲೆ ಎಂಗಾಲಿಲ್ಲ ನಾಯಿಗಕ್ಕಿಲ್ಲ ಕಾಕುರು ಮೇಡಮ್ ಇರ್ ಎಂಚಾಕೇರಿ ಎಂಚಾಕೇರು ಅಲ್ಲೇ ಅಲ್ಲೇ ಸೇಮ್ ಸೇಮ್ ಇತ್ತೆ ನಾವು ಬೇಗ ಬಿಡ್ಬಿಡ್ತೀವಿ ತಾಗಣಮೆ ಹೌದು ಸ್ವಾಮಿ ಪೊಲೀಸ್ ತಕಲ ಕೈಟಾಡಲ್ ಬಿಡ್ತೀನಿ ಅಲ್ಲಿ ಆ. ಆಂಡ ಈ ಬೋಡಿ ದಿನ ಕಲ ಕೈಟ್ ಬಿಡ್ತೀನಿ ಬಿಡ ಅತ್ತ ಅವೇನ್ ಕಿತ್ತ ಗೊತ್ತಾಂಡು ಕಾಯಿನ್ ಅಂದದ ಲವ್ ಮಾಲ್ಪುರ ಸುರು ಸುರುಕು ಆ. ಪನ್ನೆಲ್ಲ ತಂದಿತ್ತಲ್ಲ ಆ. ಇತ್ತ ಕಾಲಿಕರ ಮಾತ್ರ ತೆಕ್ಕೊಂಡು ಓ ನಿಕ್ಲೆಗ್ ಮದಿಮೆದು ಜೋಕಲ್ ಮೀನಿಂಡಿ ಒಂಜತ್ತು ರಡ್ಡತ್ತು ಮೂಜೋಕುಲು ನಿಕ್ಲೆ ಮದಿಮೆ ಜೇ ತೋರ್ಸನ್ಮೆ ಮದುವೆ ಒಂಜಿ ಒಂಜಿ ರಡ್ಡು ವರ್ಷ ರೊಟ್ಟು ಓಡ್ಸೋಡು ಮೂಜೋಕುಲು ಅವೇ ಎಂತಮೆ ಹಾರ್ಡ್ ವರ್ಕ್ ಬ್ರೋ ಹಾರ್ಡ್ ವರ್ಕ್ ರೊಟ್ಟು ಓಡ್ಸೋಡು ಮೂಜಿ ಜೋಕುಲು ಇದೆಲ್ಲಿ ಅಂತ ಸುರುತ್ತ ಅಮರ್ ಜೋಕ್ಲಿ ಓ ಅಮರದ ಅಮರ್ ಜೋಕುಲು ಅಂಚದ ಆದೆ ಮದುವೆ ಸುರು ಸುರುಕ್ಕೆ ಎದ್ದು ಗಿಫ್ಟ್ ತಂದು ಕೊರತ್ತೀರಿ ಮದುವೆ ಗಿಫ್ಟ್ ಕಣ್ಣು ತೂತಿನೆಜ್ಜಿ ಕೇಳಲೆ ಅರಡ ಅಂದಯ ಅಂದಯ ಇಂಚಿ ಬರ್ಬೇಕೇಳಿ ಪಲ್ಲೆ ಮೀನು ಗಾಲವಾಟ ನಕ್ಕುರ್ದು ಬಾಡು ಸಮ ಅಂದು ಮೀನು ತಿಕ್ಕಿ ಬೊಕ್ಕ ಆ. ನಕ್ಕುರುನು ಮೀನಿಗೆ ತಿಂದ್ರೆ ಕೊರ್ರೆ ಮರಲ್ಲ ಅವಳ ಅಂದು ಗೊತ್ತಿಲ್ಲ ಅವಲಂದು ಮರಿತಿಲ್ಲದ ರಮೇಶ್ ಆನ ಬಡಿತೀನಿ ಎತ್ತು ಮೋಕೆ ಮಲ್ಪೆ ಗಿಫ್ಟ್ ಪೂರ ಕಂತು ಕೊರ್ಪೆ ಬೇಲೆ ಪೂರ್ಣಗ ಉಮ್ಮ ಕೊಟ್ಟು ಕೊರ್ಪೆ ಇನಿ ಮುಟ್ಟ ಎನ್ನ ಕಂಡನಿ ಒಂಜನ ಕೊಡ್ತುಂಡ ಅದೇ ಆರು ಕೊರ್ಪೇರಿ ಇರೋದನೆ ಕೊರ್ರೆ ಬೆಡಿಯಾ ದೇ ಇಂಚಿ ಕೇಳಿ ಆಲ ಆನ ಬೋಡಿತಿ ಮಾರ ಯಾವತ್ತು ಕಿಸ್ಕೊಂಡ್ರ ನೆರೇನ ನೆರ್ಪಿನಿ ಬಿಡ್ಲೆ ಇರಂತ ಜತ್ತು ಬಾಡಿ ಅವ ಮಾತ ಬಿಟ್ಲೆ ಆ. ಇತನಿಕು ಜೋಕ್ಲೆ ಎಂದಾದಂ ಪೊಡುಂದುಲ್ಲಾರು ಎಂಕುಲು ಜೋಕ್ಲೇನು ಮಲ್ಲ ಮಲ್ ಕೊಡುಂದಿಲ್ಲ ಅಲ್ಲ ಎಂಚಿನೆ ಮಲ್ಲ ಅನ್ಪುನು ಅವಾಗಲೇ ದೇವಂದು ಬಾಬುಜೇರ ಅಂದು ನಿಕ್ಲೆಗ್ ಡಿವೋರ್ಸ್ ಆಯ್ಬೇಕು ಜೋಕ್ಲೆ ನೇರ್ನೊಟ್ಟಿಗೆ ಬುಡೋಡುಂದುಲ್ಲಾರ ಅಂತ ಕೇಳಿ ದೇ ಆ. ಓ ಇಂಚಿ ಕೇಳಿ ಅಬನ್ಪೆ ಜೋಕುಲ್ ವಿಷಯ ನಂಗೆ ಚರ್ಚೆ ಬಿಡ್చి ಅಕುಲ್ ಪಾಪ ಅಕುಲ್ ಸಮಪಾಲ ಅವ್ರು ಒಂಜಿ ಬೇಲಲ್ ಬೇನಿಕಲು ಅಯ್ನ ಒಂಜರ ಪಾಲ್ ಮಲ್ತುಕೊಲ್ಲೆ ಎಂಚಿನ ಪೂತೈ ಮೀನಾ ಬಾಕಿ ಎಂಚಿನೆ ಗೊತ್ತು ಜಂಕರ ಅಡ್ಡು ಬೋಡೆ ಆ ಸಮ ಎಂಗತ್ತು ಜಂಗ್ ರಡ್ಡು ಆ ಗೊತ್ತು ಜಂಕರ ಅಡ್ಡು ಬೋಡೆ ಎಂಗ್ ಗೊತ್ತುಂಡು ರಡ್ಡಿ ಬೋಡಿ ಉಂತಲೆ ನಿಕಲ್ಲ
ನಿಕ್ಕಲು ಓಳು ಕೋಟುಡು ಉಲ್ಲಾರ ಅತ್ತು ಇಲ್ಲಡೆ ಉಲ್ಲಾರ ಗೊತ್ತಾ ಪುಜಿ ಮಾರೆ ನಿಕ್ಕಲು ಒಂಜಿ ಬೇಲೆ ಮಲ್ಪಲೆ ಇಡೆ ಬಲೆಗೆ ಇರು ನಿಕ್ಕಲು ಒಂಜಿ 2 ನಿಮಿಷ ಟೈಮ್ ಕೊರ್ಪೇನು ನಿಕ್ಕಲು ಪಾತ್ರದ ಬಲೆ ಅಲ್ಪ ಆಕೊಚ್ಚಿ ಪನ್ಲಿ ಯಾನುಲ್ಲೆ ಮೇಡಮ್ ಇರ್ ಕೂಲ್ ಅದು ಪೋಡು ಹಾ ಬಲೆ ನಿಕ್ಕಲು ಪಾತ್ರದ ಬಲೆ ಆಕೊಚ್ಚಿ ಪನ್ಲಿ ಆಕು ಜಲ ಪದ್ದೋರ್ ಮೋಡ್ ಬಲಿಪುವೆ ಲಾಯರ್ ರೇ ನಮ್ಮೊಂಜಿ ಬೇಲೆ ಪೊರ್ಲು ಡಾವೊಂದುಂಡು ನಮ್ಮ ಲಾಯರ್ ಗೊತ್ತಾಯ್ತು ಗೊತ್ತಾತು ಜಿ ಒಂದು ಪನ್ಲಕ ದಾದ ಮಲ್ತ ಡಿಸೈಡ್ ಪಲ್ಲೆ ಪನ್ ಬಗ್ಗೆ ಏನೇ ಹಾ ಎಂಗುಲು ಕೂಲಂಕುಷವಾದ ಅಧ್ಯಯನ ಮಾಡ್ತದೆ ಅಂದು ಮೂಜಿ ಜೋಕ್ಲು ಸಮಪಾಲ್ ಮಲ್ಪರೆ ಆ ಪೂಜಿಂದ ಗೊತ್ತಾಂಡು ಅಂದು ಐಕೊಂದು ಡಿಸಿಷನ್ ಬೈದ ದಂಚಿಡ ದಾದ ಬಣ್ಣಗ ಹಾ ಬರ್ಪಿ ವರ್ಷ ಹಾ. ಕುಡಂಜಿ ಬೆದ್ದಿದ್ದು ನಾಳೆ ಜೋಕ್ಲೊಟ್ಟಿಗೆ ಡಿವೋರ್ಸ್ ತೊಂಡ್ರೆ ಪಿಡೆಗ್ ಬರ್ಪ ಅನ್ನ ವೆಲ್ ತುಳುನಾಡ ಟ್ರಾಲ್ಸ್ ಈ ಒಂಜಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬರ್ತಾ ಆಡಿಷನ್ ರೌಂಡ್ ಬಾರಿ ವಿಚಿತ್ರ ತೋಜೊಂದುಂಡು ಮೊಕ್ಲ ಶೋ ತೂಯಿ ಮೊಕ್ಕೆ ಗೊತ್ತ ಶೀತ ಶುರು ಮಾಡಿ ಸರ್ ಐ ಡೋಂಟ್ ಬುಕ್ ಬ್ಲಾಕ್ ಆತನಿದ್ನ ನಿಗುಲ್ ಪಾರೋಡು ಸರ್ ಸಾರಿ ಬುಗ್ದ ಎಂದ ಬ್ಲಾಕ್ ಆತಿರಿಂದ ಪರ್ಫಾರ್ಮೆನ್ಸ್ ಕೆಲಸ ಅಂಚನೆ ಆಪುಂಡು ಕೆಲವು ಎಪಿಸೋಡ್ ತೂನಾಗ ಮೈಂಡ್ ಬ್ಲಾಕ್ ಆಪುಂಡು ನಮ್ಮ ಓಕೆ ಇಂದು ಎನ್ನ ಸರ್ ಅತ್ತ ಐಟ್ ಪಂಡ ಬಕೊಂಜಿ ಪಂಡ ಐ ಡೈವರ್ಸ್ ಕೇಸ್ ಇತ್ತೀನಿ ಅವು ಕೋರ್ಟ್ದ ಅಂಜನ ಅರೆಗೆ ಒಂದು ಟೆನ್ಷನ್ ದಲ್ಲ ಅದು ಸರಿಗೆ ಟೆನ್ಷನ್ ಆಪುಂಡು ಸಹಜವಾದ ಟೆನ್ಷನ್ Very ಕೋರ್ಟ್ ವಿಷಯ ಬತ್ತಿ ಕೂಡಲೇ ಟೆನ್ಷನ್ ಆಪು ಕೆಲವರಿಗೆ ಸೊ ಈ ಟೀಮ್ ದ ವಿಷಯ ಎಡ್ಡೆತ್ತಂಡು ಕಂಡನ್ ಮುಡಿದಿನ ಗಲಾಟೆ ಕೋರ್ಟು ಡೈವರ್ಸ್ ಸರ್ ಕೋರ್ಟ್ ಬತ್ತಿ ಕೂಡಲೇ ಒಂದು ಎಡ್ಡ ವಿಷಯ ಸರ್ ಅರೆಗೆ ಏಪಲ್ ಅಂಜನೆ ಅಂಚಂದತ್ತಿ ಎಡ್ಡ ವಿಷಯ ಪತ್ತೊಂದಿರಿ ಕಾಮಿಡಿಗೆ ಬೋಡಾಪುನಾತ್ ಅಲ್ಪ ಸ್ಕೋಪ್ ಇತ್ತಂಡ್ರಿ ಆಂಡ ಬಂದಾಗ ನನ್ನ ಮುಕ್ಲು ಒಂದು ಯಾವ್ದು ಪ್ರಿಪರೇಷನ್ ಮಲ್ಪುಡಿತ್ತು ಬಂದ ನನ್ನ ಮನಸ್ಸಿನ ಭಾವನೆ ಬರ್ತದೆ ಗೊತ್ತಿಜಿ ಮುಕ್ಲ ಕಾಂಪಿಟೇಟರ್ ಅಡ್ ಟೀಮ್ ಏರುಳ್ಳರಿ ಅಕುಲ ಎಂಚ ಪರ್ಫಾರ್ಮೆನ್ಸ್ ಕೊರ್ಪೇರ ಆಯ್ತಾ ಆಧಾರುಡು ಆಯ್ತಾ ಮಿತ್ ಮುಕ್ಲನ ಭವಿಷ್ಯ ನಿರ್ಧಾರ ಆಪುಂಡು ತೋಜು ದಾನ್ ಬರ್ರ ಒಂಜಿ ಹೊಸ ಜವನೇರ್ ಬಹುಶಃ ಹೊಸ ಪ್ರಯತ್ನ ಅಂತ ತೋಜುನೆ ಇಂಕ್ ಆಕ್ಚುಲಿ ಜವನೇರ್ ಬಂಡ ಹೊಸ ಬೇರೆ ಹೊಸ ಪೇರು ಬಕ್ಕ ಎಲ್ಲೇ ಹೊಸ ಜವನೇರ್ ಅಂದಿದ್ದೆ ಎಲ್ಲೇ ಜವನೇರ್ ಹೊಸ ಜವನೇರ್ ಪಂಡ ಜವನಾದಿಗೆ ಬರೋಂದುಲ್ಲೇರು ಪಂಡ ವಿನೀತನಾಥ್ ವಿನೀತ್ ತೋಜನ್ ಮಲ್ಲ ಜನ ಮಲ್ಲ ಜನ ಅಂತೆ ಅಂಚ ಓಕೆ ಮುಲ್ಪ ಡೈವರ್ಸ್ ಕೇಸ್ ಬಕ್ಕ ಕೋರ್ಟು ಅಂದೆಂಚನುಂಡು ಅವು ಮತ್ತೆ ಬಾರಿ ಅಲ್ಪ ಜಡ್ಜ್ ಇಜ್ಜಂದಿನ ಬಕ್ಕ ಒಂಜಿ ಕಂಡಕ್ಟರ್ ಡ್ರೈವರ್ ನಕುಲು ಅಕುಲು ಪೋದು ಲಾಯರ್ ಆಯರಿಗೆ ಅಂತ ಪನ್ಪುನ ಅತ್ತ ಅಕಲ್ನ ಕೈತಡೆಗೆ ಏನೋ 2 ಜನ ಕೇಸ್ ಪತ್ತ ಬರ್ಪೇರಿಗೆ ಪನ್ಪುನ ಒಂದು ರೀತಿ ಒಂದು ಅಸಂಬದ್ಧ ಅಂತ ಹೋಜರು ಅಲ್ಪ ಓಲ ಒಂತ ರಿಲೇಟೆಡ್ ಆದ ಅವನ್ ಬೇತೆ ರೀತಿ ಕಾಮಿಡಿ ಓಡೋದಕ್ಲು ಮಲ್ದೇರಿ ಮಂದೇರು ಬಟ್ ಅಂಜಮಂಡ ಒಂಚೂರು ಲಾಜಿಕಲ್ ಅಕ್ಲು ಆಲೋಚನೆ ಅಲ್ಪಡು ಕಾಮಿಡಿ ದೊಟ್ಟಿಗೆ ಆ ಲಾಜಿಕ್ ಕೊರ್ರೆ ಆಜಿ ಬಕ್ಕ ಅವ ಏನ್ ಪಂಡತೆ ಹೊಸ ಟೀಮ್ ಅದ್ ಬರ್ನಾಗ ಮಕ್ಕಳಿಗೆ ಕಾಮಿಡಿದ ಆ ಪಂಚ್ ಉಂಡತೆ ಆಯ್ತಾ ಆ ಪ್ರಬುದ್ಧತೆದ ಒಂತ ಕೊರತೆ ತೋಜ ಮುಲ್ಪ ಅವು ಗೊತ್ತಾಪುಂಡು ಹೊಸ ಟೀಮನ್ನೇ ನಾನು ಅಂಚ ಪಂಡಿನಿ ಪ್ರಬುದ್ಧತೆ ಇಜ್ಜ ಅಲ್ಪ ಕಾಮಿಡಿ ಕೊರ್ಪುಂಡು ಪಂಡ ನಮ್ಮ ದುಂಬು ಎಂಚಿನ ಮಾತು ಬಂತು ಅಂತ ಅವೇನೇ ರೀತಿ ಪ್ರಯತ್ನ ಮಾಡಿದ್ರು ಬಟ್ ಈ ಟೀಮ್ ಆಕಳು ಬುಡ್ರೆ ಬಲ್ಲಿ ಇಂಚೆನೆ ದ್ವೇ ರೀತಿ ಸ್ಕ್ರಿಪ್ಟ್ ಮತ್ತೊಂದು ಬರೋಡು ಪರ್ಫಾರ್ಮೆನ್ಸ್ ಮತ್ತೊಂದು ಬರೋಡು ಅಪ್ಪ ಡೆವಲಪ್ ಆಯ್ರ ಸಾಧ್ಯತೆ ಉಂಡು ನನ್ನ 2 ಟೀಮ್ ಉಂಡು ತೂಕ ಇಂಚ ಸರ್ ಯೂಶುವಲಿ ಏನ್ ಮಾತಾ ತೂನಗ ಸರ್ ಈ ಡೆವಲಪ್ಮೆಂಟ್ಸ್ ಪಂಡ ಮಸ್ತ್ ಎಲೆಲ ಪೂರ ಟೀಮ್ ಕಟ್ಟದ ಬಂದಾಗ ಇದು ದಾದನ ಒಂಜಿ ಸಾಧಾರಣ ಈ CPL ಅಥವಾ ಬೇತೆ ಬೇತೆ ಶೋಸ್ ಮತ ಒಂದು ಪುನ್ಸು ಅಕ್ಲಿಗೆ ಒಂಜಿ ಪ್ರೇರಣೆ ಅದೇ ಮೊಕಲು ಒಂಜಿ ಬಲ ನಮಲ ಒಂಜಿ ಟೀಮ್ ಕಟ್ಟಗ ನಮಲ ಒಂಜಿ ಸ್ಕ್ರಿಪ್ಟ್ ಮಲ್ಪಗ ಪನ್ಪನ ಒಂಜಿ ಉದ್ದೇಶ ಕೆಲವು ಪುರ ಇಟ್ಸ್ ವೆರಿ ಗುಡ್ ಸೈನ್ ಎಡ್ಡ ಡೆವಲಪ್ಮೆಂಟ್ ಎಡ್ಡ ಬೆಳವಣಿಗೆ ಒಂದು ಬಟ್ ವ್ಯೂವರ್ಸ್ ನಕುಲು ತಿಕ್ಕೇರು ವ್ಯೂವರ್ಸ್ ನಕುಲು ಬರ್ಪೇರ ಅಂಚನೆ ಅಕುಲು ಆಸ್ ಎ ಟೀಮ್ ಅದ ಎಂಕುಲ ದಾಯ ಬನ್ಪರೆ ಬಲ್ಲಿ ಅನ್ಪನ ಪ್ರಯತ್ನ ಎಕ್ಸಾಕ್ಟ್ಲಿ ಸರ್ ಎಸ್ ಲೆಟ್ ಅಸ್ ಮೂವ್ ಟು ದ ನೆಕ್ಸ್ಟ್ ಎಕ್ಸಾಕ್ಟ್ಲಿ ದ ತುಳುನಾಡ ಟ್ರಾಲ್ಸ್ ನಮ್ಮ ತುಯ್ಯ ಸೊ ನೆಕ್ಸ್ಟ್ ನಮ್ಮ ಬರೋದು ಜೈ ಮಾತಾ ಮಂಗಳೂರು ಓಕೆ ಜೈ ಮಾತಾ ಮ್ಯಾಂಗ್ಳೂರ್ ಸೊ ಮಕ್ಕಳು ಒಂದು ಆಡಿಷನ್ ಸೊ ಒಂದು ಹೊಸತಾದ CPL ಗೆ ಮಕ್ಕಳು ಹೊಸ ಟೀಮ್ ಅಂಡ್ ಮುಲ್ಪ ಲೀಡರ್ ನೇಮ್ ಅರುಣ್ ಶೆಟ್ಟಿ ಇಂದುಂಡು ಸೊ ಸುಕೇಶ್ ಆಯ್ತು ಮೆಂಟರ್ ಸೊ ಆರ್ಟಿಸ್ಟ್ ನೇಮ್ ಇಂಚೆ ಸುಕೇಶ್ ಶೆಟ್ಟಿ ಸೊ ನಾಗೇಶ್ MS ಕಾಟಿಪಲ್ಲ ವಿನೋದ್ ಶೆಟ್ಟಿಗಾರ್ ಅಂಚನೆ ವಿನೀತ್ ಮಳಾಲಿ ಎಂದ ಪುದರ್ದಾರ್ಲು ಒಂಜುಲ್ಲೇರು ಸೂರಿ ಪೇಜಾವರ ಸೊ ಮ್ಯೂಸಿಕ್ ಸಂದೀಪ್ ಮಧ್ಯ ಕೊರೋದುಲ್ಲೇರು ಸೊ ಮಕ್ಕಳ ಆಡಿಷನ್ ರೌಂಡ್ ಎಂಚೊಂಡು ಪಂತೂಕ ಸೊ ಜೈ ಮಾತಾ ಮ್ಯಾಂಗ್ಳೂರ್ ಸೊ ಪ್ಲೀಸ್ ಪ್ಲೇ ಮಾಡ್ಲಿ ಈರ್ನ ಪುದರ್ದಾರ್ ರೂಲೇರ್ ಪಂಡಿತ್ ಸತ್ಗೆ ಎಂಕುಲು ಮಾರ್ಕ್ ಜಾಸ್ತಿ ಕೊರ್ಪಂದಲ್ಲ ನೋಡ್ಸಿ ಇವನಿತ್ತು ಓ ಶೆಡ್ ಅಚ್ಚಾ ಸರ್ ಈಗ ಖುಷಿ ಆಯ್ತು ಸರ್ ಅಚ್ಚಾ ಪರ್ಫಾರ್ಮೆನ್ಸ್ ಎಂಚ ಉಂಡು ಆಯ್ತಾ ಆ 2 ಕೊರ್ಪನ ಎಂಕುಲು ಇನ್ಫ್ಲುಯೆನ್ಸ್ ಪ್ಲೀಸ್ ಪಿರೋದಲ್ಲರಿಗೆ ಪಂಡರಮ್ಮ ಆರ್ ರಪಕ ಪಿಕಪ್ ಅಂತ ನಿಖುಲ್ ಪಿಕಪ್ ಮಲ್ತೀರಾ ಆಯ್ತು ಸರ್ ಎಸ್ ಆಯ್ತು ಆಡಿಷನ್ ರೌಂಡ್ ಪೋಯ್ ನಾರಾಯಣ ಓ ನಾರಾಯಣ ಓ ಕೋಡದೊಂಜಿ ಮದ್ನ ತೂತಾನ
ಎತ್ತು ಲಾಯ್ಕದ ಮದ್ಮೆಯ ಬಕ್ಕ ಒಣಸ್ದ ಪರಿಮಳ ಘಾಟ್ ನಲ್ಲಂಚನೆಂಡು ಅದ ಬಕ್ಕ ಆಂಡೆ ಒಂಜಿ ಮಾರೆ ನಮಕ್ ರಡ್ಡು ಜೋಕುಲಂದು ಏರೇನ್ ದೆತ್ತು ಕಟ್ಟಾರ ನಾನು ಒಂಜಿ ದಿನ ರಜೆ ಎತ್ತನಲ್ಲ ಇಲ್ಲು ಬಂದಿಚ್ಚಿರಕುಲು ಆ ರಡ್ಡು ಜನ ತಾಂಕು ಎಡ್ತು ಮಂಗನ ತಾಂಕುದೊಲಿ ಮಂಗನ ಅಯ್ಯೋ ದೇವರೇ ಮಂಗನ ನಮ್ಮನ ಮಂಗನ ಕುಲ ದೇವರೇ ಗೊತ್ತು ಸಯ್ಯಡಂಚಿ ಬಂಜಿದ ಪುರಿ ಪುಲಿಪುನಾಗ ಬರುವೇರು ಬರ್ಪೇನ್ ಚೂರು ಬ್ಯಾಲೆಂಟ್ ಇಲ್ಲ ಅಂದು ಲಕ್ಕಾದು ಆ ನಮ್ನೆ ಕಾಸು ಮಾಲ್ತದ್ದು ಮಲಮಲ್ಲ ಇಲ್ಲ ಕಟ್ಟದ ಅತ್ತ ಓಣುಮೆ ನಿನ್ನ ಪುಂಚ ಓಣುಮೆ ಪುಂಚವನ್ನ ಗೊತ್ತಾಗಿ ಪುಂಚವನ್ನ ಇಲ್ಲ ಉಚ್ಚುಲು ಇಲ್ಲ ಏತ್ ಉಚ್ಚುಲ್ಲ ನಿನ್ನ ಪುಂಚೋಡು ಎಂಕಲ ಪುಂಚ ರಡ್ಡು ಉಚ್ಚುಲುಲ್ಲ ಏನ್ ಮಾತ ಒಂಜಿ ಯಾನು ಬಕೊಂಜಿ ಪಪ್ಪ ಉಚ್ಚು ಲೆಪ್ಪು ಪಪ್ಪ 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 ಲೆಪ್ಪು ಅನ್ಪೆ ಪದ ಅನ್ಪನ ಎಂಕಲು ಎಂಜಿನಟ್ಲ ಪದಟೆ ಲೆಪ್ಪುತ್ತ ಪದ ಅವಡು ಗಾದೆ ಅವಡು ಎಂಕ್ ಜನ ಬೋಡು ಕಮಾನ್ ಕ್ವಿಕ್ ಪಪ್ಪ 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 ಬೇಗ ಬೇಗ ಪಿದೈ ಬಲ್ಲೆ ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ ಎಲ್ಲೆಲ್ಲು ನೀನೇ ಇರ್ನಮ್ಮೌಲು ನೀನೇ ಹೆಚ್ಚಿನದ ಎಂಚಿನವನು ಏರ್ ಬೈದಿದ್ರು ಪಕ್ಕ ಮರಲು ಬಾತೇನೆ ಪೊಲೀಸ್ ತಗುಲು ಪೊಲೀಸ್ ತಗಲಿ ಕಲ್ಲು ಎಂತಿಕ್ಕಂದ ಎನ್ನಡೆ ಬಲ್ಮೆಕೇಂದ್ರೆ ಬೈದೇರು ಇತ್ತಿರೆಗೆ ಸನ್ಮಾನ ಉಂಡು ಸನ್ಮಾನ ಓಂಡು ಅಣ್ಣಂಪುಲ್ ಉಂಡು ಅಣ್ಣಂಪುಲ್ ಪಿರಾಡು ಟಿಪ್ಪಾಡು ಬರೋದುಂಡು ಆತು ಬರ್ಪುಣ ಸಾವುಗೆ ಎದುರ್ಕೊಂಡು ಹಲಾಲ್ ಟೋಪಿ ಹಾಕೊಂಡು ಕಂತ್ರಿ ಕಜ್ಜಿ ನಾಯಿ ತರ ಗಲ್ಲ ತಿರುಗಾಡ್ಕೊಂಡು ಪೊರಿಕೆ ಗೂಂಡ ರೌಡಿ ಅಂತ ತಿಳ್ಕೊಂಡ್ಬಿಟ್ಟಿದ್ಯ ಮದಕರಿ ವೀರ ಮದಕರಿ ಪೌರುಷದಿಂದ ತಿರುಗಿಸ್ತಿರೋ ನನ್ನ ಮೀಸೆ ಮೇಲಾಣೆ ಪ್ರಾಣಕ್ಕಿಂತ ಹೆಚ್ಚಾಗಿ ಪ್ರೀತಿಸೋ ನನ್ನ ಮಗುವಿನ ಮೇಲಾಣೆ ನನ್ಗಿಂತ ಮುಂಚೆ ನಿಮ್ಮಲ್ಲಿ ಯಾವನಾದ್ರೂ ಒಬ್ಬ ಉಳ್ಕೊಂಡ್ರು ನನ್ನ ಮೀಸೆನ ಗಿಚ್ಚಿ ಶವರೋಡ ಕೇಳ್ತೀನಿ ಕಂಡ್ರ ಸೂಪರ್ ಆತದು ಆಡ ಒಂಚೂರು ಡೆತ್ ಮಾಡಿತ್ತು ಸಿಕ್ ಡೆತ್ ಹತ್ತು ಮೇ ಗತ್ತು ಬಿಡ್ತೀನಿ ಗತ್ತು ಮಾಡ್ತೀರಿ ಲಕ್ಕಾದ ಕಾಸು ಮಲ್ಪನ ತಂದೆ ಇಲ್ಲ ಬಾಕಿಂದ ಜುಗಾರಿ ಜುಗರ್ ಹತ್ತು ಸರ್ ಅವು ಜುಗರ್ ಹತ್ತು ಹೆಂಗಲ್ಲ ನುಪ್ಪು ತಕ್ಕಾರ ಎಂಕಲ ಉದಾಕಾರ ದರ್ಪಮೆ ಎಂಕಲ ಲೂಡ ಬಲ್ಮೆ ಸಾರ್ ದೆಪ್ಪುಂಬೆ ಅಂಗಿ ದೆಪ್ಪುಂಬೆ ಡೈಕ್ ಸರ್ ಮೀಯರಂಡೆ ಮೀಯರೆಂಜ ಪರ್ಬನ ಪೊಲೀಸ್ ತಕ್ಕಲು ಬತ್ತದ ಸುರುಕು ಮಲ್ಪನ ಬೇಲೆನೇ ನಂಗ ಬರ್ಚಿ ಸರ್ ನಂಗಿದ ಚೂಲ್ ತೆಚ್ಚಿಲೆ ಸರ್ದಂತು ಏನಂಬೆ ఉంది ಮರುಭೂಮಿ ಫಜೀರ್ ಬೈದಿ ಲೆಕ್ಕ ಬೈದಿ ಅರೆ ಅವು ಮರುಭೂಮಿ ಅತ್ತಿ ಅವು ಎನ್ನ ನರಭೂಮಿ ಸರ್ ಏನನ್ ಕಟ್ ಮಾಡ್ಪೋಯೆ ಎನ್ನ ಮೇರ್ನ ಮೆಡಿಟೇರಿಯನ್ ಪ್ರದೇಶ ಮೆಡಿ ಮಿಕ್ಸ್ ಬಾಯ್ ಲುಂಗಿಯರಿ ನಮ್ಮೆಡೆ ಪೆರ್ರೆ ಬರ್ಚಿ ಸರ್ ಬರ್ಚಿ ಬರ್ಚಿ ಸರ್ ಬರ್ಚಿ ಅಪ್ಪನ ಪೊಲೀಸ್ ಠಾಣೆಗೆ ಬೆಲೆ ಇದ್ದಾವೆ ಬರ್ಚಿ ಸರ್ ಬರ್ಚಿ ಸ್ವಾಮಿ ದೇವರೇ ಎನ್ನ ಪಪ್ಪನ ಮರ್ಯಾದೆ ಓಡ್ತಾರೆ ನಿನ್ನ ಪಪ್ಪನ ಮರ್ಯಾದೆ ಜೋರಿನಿ ಲೈಫ್ ಫಸ್ಟ್ ಟೈಮ್ ಚಡ್ಡಿ ಮಾಡ್ತೀನಿ ಸಾಯ್ತು ಹೋದ್ಮೇಲೆ ಚಡ್ಡಿ ಬರೋದು ಬೇರೆ ನಿಮಗೆ ಹುಲೆ ಹುಲೆ ಹುಲ್ಲಾಡು ನಿಕ್ಕದಾನೆ ಆಂಧ್ರವಾಯ ಇಚ್ಚಪ್ಪ ಬಿಡು ಈತ್ ಮಲ್ಲ ಒಟ್ಟವರೋಡು ಬೇತೇರ್ಲ ಇದ್ದೇನೆ ಸರ್ ಆ ಪುಂಚಡ ರಡ್ಡು ಉಚ್ಚುಲುಲ್ಲ ಸರಿ ರಡ್ಡು ಉಚ್ಚುಲ ಓಬುರ ಒಂಜಿ ಸಪೂರದ ಪಜೆಲೆ ಉಂಡು ಒಂಜಿ ತೋರದ ಪೆರ್ಮರಿಂಡು ಪುಂಚದಲ ಏತ್ ಉಚ್ಚುಲ್ಲ ಪಡು ಪೊಲೀಸ್ ತೇ ಬತ್ತದು ಪುಂಚದ ಪಿದೆ ಪುಂಗಿಯುವುದು ನಗ ಪುಂಚದಲ ಇತ್ತಿನ ಉಚ್ಚುಲು ಜಾಡ ಬತ್ತದು ಜೀಜಾದೆ ಪೋಡು ಕಮಾನ್ ಕ್ವಿಕ್ ನಾರಾಯಣ ಓ ನಾರಾಯಣ ನಾರಾಯಣ ఏర్బే నారాయణ ఏర్బే నారాయణ లెప్పుడు ఏర్బే ఎన్న జాలకు బతుడే నారాయణ బందు లెప్పుడు ఏర్బే ఆయా ఆత తంకెత్తినేనా ఎన్న ఎదురు బతు లెప్పుడు మూజికా సై ఏర్బే లెప్పుడు ఆత తిగలెత్తిన ఎన్న ఎదురు లెప్పుడు బాసే కెట్టే నమస్కారం సార్ ಗುಡ್ ಆಫ್ಟರ್ನೂನ್ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಓಬೋಡವ್ ಪಾಡು
ಅರ್ಥ ಆಂಡ ಹಾಂ ಸರ್ ಪೊಲೀಸ್ ತಗೊಳ್ಳಿದ್ರು ಎಂಚ ಮ್ಯಾನೇಜ್ ಮಾಡ್ಕೊಂಡು ಗೊತ್ತಾವ್ರು ಹೌದು ಸರ್ ಈ ಜನ ನಮ್ಮ ಬಗ್ಗೆ ಬಡ್ ಚಂದ ಅಪಪ್ರಚಾರ ಮಾಡ್ತೊಂದು ಅಂದ್ರ ಈ ಜನ ಗಿಂಜಾನ್ಲ ಬುದ್ಧಿ ಕಲ್ಪೋಡು ಅಲ್ಪ ಹೊಡಿ ಪಾಪ ಈ ಜನ ನಮ್ಮ ಲೆಕ್ಕ ಚಡ್ಡಿಡು ಅಂತಾನೆ ಎಂತ ಹೋದಿರಿ ನುಂಗೆ ಲಂಗದ ಲಕ್ಕ ತೋಜ್ವೇರು ಸರಿ ಈ ತಪ್ಪೇನಿದ್ದಾರೆ ಸಾರಿ ಎಂಗ್ಳು ಬಾರಿ ಎಡ್ಡೆ ಜನ ಕೇಳಿಲ್ಲ ಸರ್. ಈ ಜನ ಬಾರಿ ಎಡ್ಡೆ ಜನ ಕೇಳಿಲ್ಲ ಸರ್ ಈ ಜನ ಎಡ್ಡೆ ಹೆಲ್ಪಿಂಗ್ ನೇಚರ್ ಉಂಟು ಎಂಗ್ಲ ಈ ಫುಲ್ ಬಿಸ್ನೆಸ್ ಗಿ ಮೈನ್ ಬಿಗ್ ಬಾಸ್ ಮೇರೆ ಇರಿ ಪೊಲೀಸ್ ಆದ ಇದು ಪೋಡಿನ ಸರ್ ಓಡಿಡು ಅಪ್ಪನಮ್ಮ ಊರವರ ಪಿರಾಡು ಬಂದು ಚೆರ್ಪೇರಿ ಸರ್ ಎಂಗ್ ಲಂಚಿನಕ್ಕಳು ಹತ್ತು ಸರ್ ಎಂಗ್ ಲಂಚಿನಕ್ಕಳು ಹತ್ತು ಸರ್ ಎನ್ನೊಂದು ಕಂಪ್ಲೇಂಟ್ ಉಂಟು ಸರ್ ಕಲ್ವಣ್ಣನೇ ಕಂಪ್ಲೇಂಟ್ ಅಪ್ಪ ಅಂದು ಸರ್ ಅವ ನೀರು ನಾರ್ದು ಕೊರಡು ಸರ್ ಎನ್ನೊಂದು ಚಡ್ಡಿದ ಕಂಪ್ಲೇಂಟ್ ಸರ್ ಚಡ್ಡಿದ ಚಡ್ಡಿದ ಎಂಚಿ ಸಾವೆ ಸರ್ ಚಡ್ಡಿದ ಮಾತ ಕಂಪ್ಲೇಂಟ್ ಮತ್ತೊಂದು ಸರ್ ಯಾನೊಂದು ಪೊಸತ್ತು ನಾಳೆ ಚಡ್ಡಿದೆ ಐತೆ ಸರ್ ಐಗೆ ಯಾಂದ ನಾನು ಕೊಡು ವಿಷಯ ಉಂಟು ಸರ್ ಏನ ನಾಳೆ ಚಡ್ಡಿದೆ ಐತೆ ಸರ್ ಐಟು ಒಂಜಿ ಚಡ್ಡಿ ಯಾನ್ ಪಾಡ್ದೆ ಸರ್ ಲೈಫ್ ಪುಡಿ ಆಪಲ್ ನಮ್ಮ ಚಡ್ಡಿ ಬಾಡೋಡು ಐಕೆ ಪಾಡ್ದೆ ಸರ್ ಕುಡೊಂಜಿ ಚಡ್ಡಿ ಎನ್ನ ಮಗೆ ಪಾಡ್ದೆ ಸರ್ ಇತೆ ಅವು ಚಡ್ಡಿಯ ಯಾನ್ ಲಂಗ ಅಂದಿನಿ ಹಾಲಿನಂತ ಬಿಲ್ಪು ನಾರನ್ನ ಚಡ್ಡಿ ಕೊಲಕು ಸರ್ ನಾಲ್ ಚಡ್ಡಿ ಕಂದ ಒಂದ್ ಚಡ್ಡಿ ಮೂನುಂಡು ಒಂದ್ ಚಡ್ಡಿ ಅವನುಂಡು ಕುಡೊಂಜಿ ಚಡ್ಡಿ ಇತ್ತೆ ತಿಕ್ಕಂಡು ಸರ್ ಇದೇ ಚಡ್ಡಿ ಕಲ್ ವೆಲೆ ಇತ್ತೆ ತಿಕ್ಕಂಡು ಈರಿ ನಾಲ್ನೇ ಚಡ್ಡಿನ ನಾರ್ದು ಕೊರಡು ಸರ್ ದಾಲ ಟೆನ್ಷನ್ ಮಲ್ಪಚ್ಚಿ ಹಾ. ಚಡ್ಡಿ ಅತ್ತ ಚಡ್ಡಿ. ಚಡ್ಡಿನಿ ಅನ್ನಾರ್ದು ಬರ್ಪೆ ನಾರ್ದು ಕೊರಡು ಸರ್ ನಾರ್ದು ಬರ್ಪೆ ಹಾ. ಸುಖ ತಿರ್ಗಿ ನಾನೇ ಬರಲೆ ಚಡ್ಡಿ ಕಲ್ ಚಡ್ಡಿ ಕಲ್ಲೆ ಸರಿ ಮಾಚರ್ಲೆಕ್ಕ ಸ್ವಲ್ಪ ಡಿಫರೆಂಟ್ ಅತ ನಾವೇ ಅಪ್ಪಲಿಂಚ ಗಾಲಿ ಮೇಡುತ್ತಿದ್ದಾರೆ ದೆಪ್ಪ ಹಂಗಿದೆಪ್ಪು ದೆಪ್ಪಲಿ ದೆಪ್ಪಲಿ ದೆಪ್ಪು ಉಡ ಗುಪ್ಪಿ 24 ಗುಪ್ಪಿ ಬಾರ್ಲಿ ಬಾರ್ಲಿ ಉಳ್ಳಾದ ಕಲೆ ನಂಬರ್ ಪ್ಲೇಟಾ ಅಯ್ಯೋ ನಿನ್ನ ನಾನೇ ನನ್ನ ದಾತ ಮಾತ್ರ ಸಿಕ್ತಂಡ ಚಡ್ಡಿ ಲಕ್ಕಾದಿ ನೀರಂದು ಏನ್ ಮಾಡ್ಬೇಕು ಮಹಾತ್ಮ ಗಾಂಧೀಜಿ ನಮ್ಮ ದೇಶದ ಸ್ವಾತಂತ್ರ್ಯಕ್ಕೋಸ್ಕರ ಬಾರಿ ಬೆಂತಿ ತುಕ ಮಹಾತ್ಮ ಗಾಂಧಿನ 3 ಸೂತ್ರ ನೆನಪುಂಡ ಸರಿ ನಿಂಗೆ ಸೂತ್ರ ಬಂದ್ ಮಲ್ಪರೆ ಮಾತ್ರ ಗೊತ್ತು ಪುನಿ ಮಹಾತ್ಮ ಗಾಂಧೀಜಿನ ಸೂತ್ರ ನೆನಪಿದ್ದೇನೆ ಬಗ್ಗಿಲ್ಲ ಸರ್ ಗೊತ್ತಿಲ್ಲ ಸರ್ ಬರ್ತಿದ್ದಾರೆ ಎಂಚಿನ ಬೆರಿ ಮಾರ ರೆಡ್ ಬುಲೆಟ್ ಟ್ಯಾಂಕರ್ ಹೊರನೇ ಪಾಸುವಂತ ಆತು ಅಂಶ ಮಾಡ್ಲೆಕ್ಕ ಕೆಟ್ಟದ್ದನ್ನು ಬಾಯಿ ಬಿಡ ನೋಡಬಾರದು ಸರ್ ಹಿಂಗಾಗಿರ್ತಾರೆ ಅಂತ ಮತ್ತೆ ಹಿಂಗಾಗಿರಿ ಒಂದೊಂದು ಮೂರು ಯಾಕೆ ಸರ್ ಬೇಡ ಕೆಟ್ಟದ್ದನ್ನು ಕೇಳಬಾರದು ಅಲ್ಲೋ ಮಾರಿ ಕೆಟ್ಟದ್ದನ್ನು ಅಲ್ಲೋ ಸಾಯ್ತು ಹೋಗ್ತೀನಿ ಓಡಿ ಹಾಕೊಡೇ ಗೊತ್ತಾಗ ಕೊಡೆ ಕಡೆ ಮುಟ್ಟ ಆನೆ ಸರಿ ತಿಂದು ಒಂದು ಈತ ಲದ್ದಿ ಮಾಡ್ಲೆಕ್ಕ ವಾಸೆ ಜನ ಕೆಟ್ಟದ್ದನ್ನು ಏರನ್ನ ಬಂದು ಅದೇ ಸರ್ ಪಂತಿರ್ ಸರ್ ಎಂಕ್ಲಿರ್ ತುಂಬಾ ಆರೆ ಬಂದಿತ್ತುಲೆಗೆ ನ್ಯಾಚುರಲ್ ಆಕ್ಟಿಂಗ್ ಕಲ್ವಲ್ಲ ನ್ಯಾಚುರಲ್ ಮಂಡೆ ಅಲಂಕದ ಬೋಣನ್ನ ಮಂಡೆ ಇರ್ನ ಅಲಕ್ಕಿನಿ ಎನ್ನ ಅಲಕ್ಕ ಬೋಡು ಉಳ್ಳಾಗ ಪದ್ದುದು ಬಿಲ್ಲರೆ ಸಂಕಟ ಆನ್ಬಿಡು ಪೊಲೀಸ್ ಸ್ಟೋರಿ ಪಿಕ್ಚರ್ ತೂತಾರ ಯಪ್ಪ ಪೊಲೀಸ್ ಸ್ಟೋರಿಯಾ ಎಂತ ಅಂಕ ಬೋಡೆ ಈ ಪೊಲೀಸ್ ಸ್ಟೋರಿ ಪಿಕ್ಚರ್ ತೂತಾರ ಎಂತ ತೂತ ಸರ್ ಇಷ್ಟಪಟ್ಟ ಪೊಲೀಸ್ ಸ್ಟೋರಿ ಪಿಕ್ಚರ್ ತೂತಿದ್ದಾರೆ ಬುಡ್ಪೇನೇನು ಇದು ಡ್ಯಾನ್ಸ್ ಸರ್ ಪೊಲೀಸ್ ಸ್ಟೋರಿ ಡ್ಯಾನ್ಸ್ ಸರ್ ಎಂತ ಪೊಲೀಸ್ ಸ್ಟೋರಿ ಪಿಕ್ಚರ್ ಬೋಡು ಒರಿಯನ್ನ ಬುಡ್ಪುಜಿ ಪಾನೋಡಿದ್ದ ಪೊಲೀಸ್ ಸ್ಟೋರಿ ಪಿಕ್ಚರ್ ಕಯಾನಿಗಲ್ಲ ನಿಕಲೆಗಿತ್ತ ದಾರ್ಪುನ ಬೇಟುಡು ಆ ಮೇಟ್ ಹಾಕೊಚ್ಚಿ ಸರ್ ಈ ಮೇಟ್ ಸುರು ಮಲ್ಪಲೆ ದಾದೆ ಬುಟ್ಟ ಸರ್ ಎಂಕ್ ಕಂಟ್ರೋಲ್ ಮಲ್ಪರ ಆಪುಜಿ ಸರ್ ಎಲ್ಲ ತೂಪಿನಿ ಬರ್ಸ ಬೈತಿ ಮೂರು ಮಾತ ಚಂಡಿ ಚಂಡಿ ಮಲ್ದು ಬಿಡ್ತೀನಿ ಭಾಷೆ ಚೆನ್ನ ಗಲೀಜು ಮಲ್ದು ಬಿಡ್ತೀನಿಯಾ
ಪೊಲೀಸ್ ತಕಲ್ ಪಂಡ ಪೋಡಿಗೆನೆ ಆ ದಟ್ ಇಸ್ ಕರ್ನಾಟಕ ಪೊಲೀಸ್. ಸಿಡಾ ಅಯ್ಯೋ సిడౌన్ ఉండండి చెప్పుడొత్తే సార్ మేము సిడగొనొడు కాటోడ్ చెప్పుడో పోలీస్ స్టోరీ పిక్చర్ కుతారమే ఇచ్చితరే ఇంకైత డైలాగ్ మోడు ಮಾತ ವಿಷಯಲ ಗುಡಿಯೆ ಮೂಡರಿ ಅನಾನಿಗೆ ಅಗಂತಕ್ಕೆ ಒಂದು ಎಂಟ್ರಿ ಆಗಿತ್ತು ಏರಿಯಾ ಎಂಗೊತ್ತಪ್ಪ ಏರಿ ಒರಿಯನ್ನ ಮಾಡ್ತೀವಿ ಏರು ಸರ್ ಎಂಚಿನ ಏರಿಯಾ ಪೊಲೀಸ್ ಸಾಲೆ ಚಟ್ಮೇಸನ ಬಾರಿ ಡ್ರೆಸ್ ಗಂದೆ ಡ್ರೆಸ್ ಲೆಜಿ ಕಾಸ್ ಲೆಜಿ ದಪ್ಪಿಯ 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 ಓಯ್ ಆಕೋತಿ ದಪ್ಪಿಯ ದಪ್ಪಿಯ ಓಯ್ ದಪ್ಪಿಯ ಒಂದು ಪೊಲೀಸೇ ಪೊಲೀಸ್ ಸತ್ಯವೇ ಪಪ್ಪ ಪೊಲೀಸ್ ಸತ್ತಿ ಓ ಕಾಲೇಜಿನ ಎಲ್ಲ ನಿನ್ನ ಚಕ್ಮೇಲೆ ಸೆತ್ತನೆ ಅದಕ್ಕೆ ಐತ ಪ್ರಾಕ್ಟೀಸ್ ಮಾಡ್ತೀನಿ ದಪ್ಪಿಯ ಒಂದು ಪೊಲೀಸ್ ಇನ್ಸ್ಪೆಕ್ಟರ್ ಅತ್ತ ಏನ ಮಗೆತ್ತಿ सामने मेरे जीवन में ना रापटते ದಪ್ಪಿಯ ದಪ್ಪಿಯ ಡ್ರೆಸ್ ದಪ್ಪಿಯ ಎಪ್ಪೆ ಮಾಡಿದೆ ದಮ್ಗಟ್ ಸೈಪ ದೆಪ್ಪು ಎಂತು ಒಂಚೂರು ಲೇಟ್ ಬರ್ರೆ ಜಾ ಅಮ್ಮೆರೆಗೆ ರದ್ದು ಬಿಡ್ತು ಅಂತ ದಪ್ಪ ಬೇಗ ಧರ್ಮೋಗಿ ಚಾಟಿಂಟೆ ಪ್ಯಾಂಟ್ ದಪ್ಪಿಯ ಪ್ಯಾಂಟ್ ಒಂದು ಅಂಗಡಿಗೆ ಕಂತು ಕೊರ್ಪೆ ಅಂತ ಬನ್ನಿ ಗುರ್ತಿ ಮಾರ ನಾನು ಅಲ್ಲಿ ತಗಲಾಡ್ಸ್ಬಿಟ್ಟ ಏ ರಿಕ್ಷಾ ಅಂತ ಹೋಗ್ತೀನಿ ದಪ್ಪಿಯ ಪ್ಯಾಂಟ್ ದಪ್ಪಿಯ ದಪ್ಪಿಯ ಅಪ್ಪ ನೀ ದೆಪ್ಪ ಅನ್ಬಿನಾ ದಪ್ಪಿಯ ಅಯ್ಯೋ ದೇವರೇ ಕೈ ಪೂರಾ ಬಾಡಿಗೆ ದಪ್ಪಿಯ ದಪ್ಪಿಯ ಬೇಗ जब मैं ಅರೆ ಪಪ್ಪ ನಾಲ್ನ ಚಡ್ಡಿ ಅಲೆ ಪಾಪ ನಾಲ್ನೇ ಚಡ್ಡಿ ಓಕೆ ಸೊ ನಾಲ್ ಚಡ್ಡಿ ತಿಕ್ಕಂడి ಸರ್ ಒಂಜಿ ನೆಕ್ಸ್ಟ್ ದಲ್ಲ ಸ್ಪೆಷಲ್ ಎಪಿಸೋಡ್ ಅವಳು ದಲ್ಲ ಪಾಡ್ದಲ್ಲ ಬರ್ರೆ ಇಲ್ಲಿ ಸರ್ ಪಡ ಆಯ್ತಾ ನಾಲ್ ಚಡ್ಡಿ ಉಂಡು ಒಂಜಿ ರಡ್ಡು ಮೂಜಿ ಒಂಜಿ ಸರ್ ಇನ್ವಿಸಿಬಲ್ ದರೆ ಏನೇ ಪಾತ್ರ ಜನ ಕಾನ್ಸೆಪ್ಟ್ ಸರ್ ಪಡ ಅಕಲ ತುಲೆ ಬಾರಿ ಎಡ್ಡೆ ನಾ ಚಡ್ಡಿನ ದೀವು ಅಂತ ಬರೋ ಮಲ್ದೇರ್ ಬಂದು ಸೊ ದಟ್ ವಾಸ್ ಬರ್ಮುಡಾ ಐ ಫೀಲ್ ಸೊ ವೆಲ್ ಜೈ ಮಾತಾ ಮ್ಯಾಂಗ್ಳೂರ್ ಸೊ ನೆತ್ತ ಪರ್ಫಾರ್ಮೆನ್ಸ್ ಇನ್ ಚಾನ್ಸ್ ಆಡಿಷನ್ ರೌಂಡ್ ಆಕ್ಚುಲಿ ತುಲೆ ಎಂಕುಲು ಆಪಲ ಯಾನ್ ರಾಮ್ಪುರ ಮಸ್ತ್ ಎಪಿಸೋಡ್ ತೂನಗ ಮಸ್ತ್ ಟೀಮ್ ದಕ್ಲಿ ಸಜೆಷನ್ ಕೊರ್ಪ ಒಂಜಿ ಕಾಮಿಡಿನ ಒಂಜಿ ಹಾಸ್ಯ ಒಂಜಿ ಹಾಸ್ಯನ ಅಪಹಾಸ್ಯ ಮಲ್ಪೊಚ್ಚಿ ಅವನ ತಿಳಿ ಹಾಸ್ಯ ಹಿಡ್ಕೊನೊಲೆ ಅವನ ಮಸ್ತ್ ಅಶ್ಲೀಲ ಮಲ್ಪೊಚ್ಚಿ ಪಂಡ ಗ್ಲಾಪಲ್ ಪನ್ಪ ಬಿಲೋ ದ ಬೆಲ್ಟ್ ಮಲ್ಪೊಚ್ಚಿ ಒಂದು ಬಿಲೋ ದ ಬೆಲ್ಟ್ ಪನ್ನಾಗ ಸೊಂಟೊಡದ ತಿರ್ತದ ಕಾಮಿಡಿ ಅಂತ ಪನ್ಪಿರತ್ತೆ ಚಡ್ಡಿದ ವಿಷಯ ಬತ್ತಿ ಕೂಡಲೇ ಸೊಂಟ ತಿರ್ತ ಕಾಮಿಡಿಯಿಂದ ಆಪುಚ್ಚಿ ಚಡ್ಡಿದ ವಿಷಯನೇ ಒಂಜಿ ಒಂಜಿ ಸ್ಟ್ಯಾಂಡರ್ಡ್ ಕಾಮಿಡಿ ಆದ ಕೊನಪುನಂಚಿನ ಅವಕಾಶ ಉಂಡು ಪನ್ಪನ ಈ ಟೀಮ್ ದಕ್ಕಲು ತೋಚಿಪಾತೇರು ಬೊಕ್ಕ 4 ಜನ ಆರ್ಟಿಸ್ಟ್ ನಕುಲ್ಲ ಇಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಅಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ಪ್ರತಿಭೆ ಉಂಡು ಸೃಜನಶೀಲವಾದ ಅಕ್ಲು ಕೊಡ್ತೀರಿ ಬೊಕ್ಕ ಅಕ್ಲನ ಜೀವಗ ತಕ್ಕ ಇನ್ನೊಂಜಿ ಪಾತ್ರ ಮಲ್ತೊಂದು ಇತ್ತೆ ಕೆಲವು ಮಲ್ಲ ಒಂಜಿ ಜೀವ ಬತ್ತೊಂದು ಎಲ್ಲಿಯ ವಾಯ್ಸ್ ಬರ್ಪುನ ಕಾಮಿಡಿ ಕ್ರಿಯೇಟ್ ಆಪತ್ತೆ ಇತ್ತೆ ಚಲ್ಪಟ್ ಜೀವ ಬತ್ತೊಂದು ಒಂಜಿ ಪೆಟ್ಟಿಗೆ ಬೋಂಡ ಇಂಚಾಪುಂಡು ಸೊ ಈ ಚಲ್ಪಟ್ ಜೀವ ರಡ್ಡು ಪತ್ತೊಂದಗ್ಲು ಪರಬೇರ್ನ ರೋಲ್ ಮಾಡ್ತದೆ ಪರ್ಫೆಕ್ಟ್ ಕಾಸ್ಟಿಂಗ್ ಮನಲ್ಲಿ ಸೊ ವೆರಿ ನೈಸ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಆಂಡಿ ರಾಮ್ ಪನ್ಲೆ ಎಸ್ ಒಂಜಿ ಶಶಿ ಪಣ್ಲಕ್ಕೆನೆ ಈ ಬಿಲೋ ದ ಬೆಲ್ಟ್ ಎಂಚಿನ ಒಂದುಂಡು ಕೆಲವು ಸಂದರ್ಭಡು ಅಂಚಿನ ಇಡೀ ಸ್ಕ್ರಿಪ್ಟ್ಲಿನ ದಾಲಾ ಗೊತ್ತುದ ಅಂತೆ ನಮ್ಮ ಐಟಿ ಇನ್ನೋಲ ಆಪಿಲಕ ಮನ್ಪುನಂಚಿನ ಸಾಧ್ಯತೆ ಇಲ್ಲ ಉಂಡು ಇತ್ತೆ ಮೂಲು ಅಲ್ಪ SI ಪಾಡ್ದಿನ ಒಲ್ಪ ಒಂಜಿ ಕೊಡಿಟ್ಟು ಒಂಜಿ ಬರ್ಪುಣ ಒಂಜಿ ಸೆಂಟರ್ ಪಾಯಿಂಟ್ ಹಾಕ್ನಾಗ ಒಂಜಿ ಬರ್ಪುಣ ಅವಲ ಓಲ್ಲ ಆತ್ ನಮಕ್ ಒಂಜಿ ಗೋಚರಿಕೆ ಬರ್ಪುಜಿ ಬಕ್ಕ ಮುಲ್ಪ ಎಂಜಿನ ಪನ್ನಾಗ ಅವಿನ ಎಂಚ ನಮ್ಮ ಈ ಟೀಮ್ ನಮ್ಮ ಸ್ಕ್ರಿಪ್ಟೆಡ್ ನಮ್ಮ ಕಾಮಿಡಿ ಪಂಚಾಯತ್ ಕೊರ್ರೆ ಸಾಧ್ಯತೆ ಉಂಡು ಬಕ್ಕ ಅವೇನ್ ನಮ್ಮ ವ್ಯೂವರ್ಸ್ ನಕಲು ಎಂಚ ದೆತೊನೊಲಿ ದೆತೊಂಡ ಪಂಡ ಎಡ್ಡೆ ಒಂಜಿ ಪಾಸಿಟಿವ್ ದೆತೊಂಡ ಸಾಧ್ಯತೆ ಉಂಡು ಪನ್ಪನೆ ಪರ್ಫಾರ್ಮೆನ್ಸ್ಗೆ ಒಂದು ಈ ಒಂಜಿ ಟೀಮ್ಲ ಒಂಜಿ ಎಕ್ಸಾಂಪಲ್ ಅಂತ ಪನೊಲಿ ಬಕ್ಕ ಮಾತಾ ಕ್ಯಾರೆಕ್ಟರ್ಲ ಒಂಜಿ ಸಪೂರದಾರ್ಲ ಸ್ಪೆಷಲಿ ಆದಾರ್ ತೋಜು ಪನ್ನಾಗ ಅವು ಜವನೆ ಆದುಪ್ಪಾರು ಬಹುಶಃ ಹಿಂಗೆ ಗೊತ್ತು ಏಜ್ ಆರ್ ತೂನಾಗ ಓಲ್ಲ ಗೊತ್ತಾಪಜಿ ಒಂದು ಏಜ್ ಪರ್ಸನ್ ಲೆಕ್ಕ ತೋಜುವೇರು ಎಕ್ಸಾಕ್ಟ್ಲಿ ಸರ್ ಅವು ಸ್ಪೆಷಲ್ ಮೇಕಪ್ ಲ ಬಾರಿ ಇಂಚ ಅಜ್ಜರ್ನಾನೆ ಫುಲ್ ಕ್ರ್ಯಾಕ್ ನಾನು ಸ್ಕ್ರಿಪ್ಟ್ ಅಲ್ಲ ಎಡ್ಡೆ ಸ್ಕ್ರಿಪ್ಟ್ ಬಕ್ಕ ಟೋಟಲ್ ಪರ್ಫಾರ್ಮೆನ್ಸ್ ಈತ್ನೆಟ ನಮ್ಮ ಮೂಜಿ ಟೀಮ್ ಇಟ್ಲ ತುಯ್ನೆಟ್ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಸರ್ ಈ ಟೀಮ್ ತೂರಾಗ ಸೊ ನಮಕ್ ಹೊರ CPL ದ ಸೀಸನ್ 1
ಸೊ ಹರಿಣಿ ಕಲಾವಿದರು ಬರದಿದೆ ಸಬ್ಸ್ಟಿಟ್ಯೂಟ್ ಆದ ಒಂದು ಟೀಮ್ ಬತ್ತಿತ್ತು. ಸೊ ಅವೇ ಟೀಮ್ ಸರ್. ಓಹೋ ಎಸ್ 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 ಕರೆಕ್ಟ್. ಸೊ ಆಗ್ಲೇ ಒಂಚೂರು ಅನುಭವ ಉಂಡ ಪಂಡ. CPR ದ ಫಾರ್ಮ್ಯಾಟ್ ಗೊತ್ತು ನಾಕ್ಲೆ, ಪ್ರೊಫೆಷನಾಲಿಟಿ ಉಂಟು, ಪರ್ಫಾರ್ಮೆನ್ಸ್. ಓಕೆ, ನೆಕ್ಸ್ಟ್ ಟೀಮು. ಓಕೆ, ಸೊ ಇತ್ತದ ಪರ್ಫಾರ್ಮೆನ್ಸ್ ನಮ್ಮ ಕೊರ್ನಿ ಜೈ ಮಾತಾ ಮ್ಯಾಂಗ್ಳೂರ್. ಸೊ ನಮ್ಮ ಈ ಎಪಿಸೋಡ್ ದ ಲಾಸ್ಟ್ ದ ಟೀಮ್ ಒಂದು ಪರ್ಫಾರ್ಮೆನ್ಸ್ ಕೊರ್ರೆ ಆಡಿಷನ್ ರೌಂಡ್. ಓಕೆ ಐತೆ. ಸೊ ಸರಿ, ನಮ್ಮ ಪರ್ಫಾರ್ಮೆನ್ಸ್ ತೂದು ಬರ್ಕ ಇಂಚೆ ಅವಸ್ಥೆ ಮಾರೆ ಇತ್ತದ ಕಾಲ ಸರಿಜ್ಜಿ ದುಮ್ಮದ ಕಾಲಡು ಅಂಚನ ದುಮ್ಮದ ಕಾಲಡು ಜೋಕುಲ್ ಫಸ್ಟ್ ಬರ್ತೀನಿ ಮಾಸ್ಟರ್ ಲೇಟೆಸ್ಟ್ ಇದ್ದಂಚದ್ದು ಯಾ ದುಮ್ಮರಡು ಅಕುಲ್ ಬೊಕ್ಕ ಬರ್ತೀನಿ ಓಲ್ ಪೋತೀರ ಮಾರ ನಲ್ಲ ವೈದ್ಯರಿ. ಹಲೋ, ನಾನು ಲೇಟಿ ಮೊಯ್ಯ ಯಾಕಡೆ ಬೈದೆ ಅವನು. ಅವಳು ಏನೋ ಬಾವಲಿ ಬೇಯಿ ಬರ್ತೀನಿ ಬರ್ತೀನಿ ಹೋಗ್ತೀನಿ. ಬಾವಲಿ ಬಣ್ಣ ಪುಡ್ಯಪ್ಪ ಮಾರೆ ಕೆಲವು ಕೊಟ್ಟು ಬೈತೀನಿ ಬಾವಲಿ ಸಿಕ್ಕು. ದೂದಲ್ಲ ಅಣ್ಣಂಪಲ್ ಮೀನ್ ತಿಂತಾನ. ನನ್ನ ಬಾಕಿದವಲ್ಲ ಬರಡಿ. ಹೋಮ್ವರ್ಕ್ ಯಾಪದನ್ನು ಹೋಮ್ವರ್ಕ್ ಮಾಡ ನನ್ನ ಮಂಡ ಸಮಾಜ ನನ್ನ ಮಗ. ಹಲೋ, ಏರೇ ನೆರ್ಪಿನಿ ಮಾರಿ ಊಳೆಂಡು ಮಾರಿ ಬಾರಿ ಬೇಗಾನ್ ಬರ್ತೀನ. ಬೇಗನೆ ಕಂಡಬಟ್ಟೆ ಬೇಗಾನಪ್ಪ. ಒಂದು ಪೆಪ್ಸಿ ಒಂದು ಬಕ್ಕ ಬರ್ತಾನೆ ಬಲೆ ಪೆಪ್ಸಿ ಓಡ್ತಾನೆ ಬಲೆ. ಓಡಿ ಇದೆಯಲ್ಲ ನಿನ್ನಾತಿಗೆ ಬೋಪಿ ನಿನ್ನಾತಿಗೆ ಬರ್ಪಿನ ಎಂದಕ್ಕೆ ಏನ್ರಿಚ್ಚ ನೆಂಚಿನ ಇರ್ಬೇಗಾಂಡು ಬಂಡಕ್ಕೆ ಬೋಪಿನಿ ಬೋದು ಬರ್ಪಿನ ಬಕ್ಕ ಕುಳ್ಳಿ ಮರ ನಿಗ್ಲೇನ್ ಬರೋ ಮತ್ತೊಂದು ಯಾನು ನಾನು ಆಯ್ವಲ್ಲಿ ವೆಂಕಟಿ ಆ ವೆಂಕಟಲೆ ಸಂಕಟ ಬಂದ್ಲಿ ಸಂಕಟದಲ್ಲಿ ಅಲೆ ಸಂಕಟನ ಮರ. ಜಿಂಕೆ ಮಾರೀನಾ ನೀ ಜಿಂಕೆ ಮಾರೀನಾ ನೀ ಜಿಂಕೆ ಮಾರೀನಾ ನೀ ಜಿಂಕೆ ಮಾರೀನಾ ಏ ಮುದ್ದು ನಲ್ಲೆ ಇನ್ನ ಕಾರು ಸ್ವಲ್ಪ ಚೊಲ್ಲೆ ಕೊರ್ಪಿದ್ದೆ ಕಾರು ಕೊರ್ಪಿನ್ನ ಕಾರು ಕೊರ್ಬೇರ್ಲ. ನಮಸ್ತೆ ಶಾ. ನಮಸ್ಕಾರ. ಅಂದು ದಾನೆ ಲೇಟಿ ಅವು ಯಾನು ಶಾಲೆಗೆ ಬಂದಾಗ ಆಮೇಲೆ ಮಲ್ಲ ಬೋರ್ಡ್ ಇತ್ತು ಸರ್ ಹಂಗ ಮೆಲ್ಲ ಬರ್ತೀನಿ. ಅದು ಬೋರ್ಡ್ ಎಂತದ್ದು? ಇದು ಸಾಲ ವಟಾರ ನಿಧಾನವಾಗಿ ಚಾಲಿಸಿ. ಅದು ನಿಂಗವ ವಾನಮ್ನೆ ಬದಲಿತಲಿ ಅದು ನಿಂಗೆ ಹಾಕಿದ ಅದು ವಾಹನಗಳಿಗೆ ಮಂಡಿ ದಾಳಿಜಿ ಜೋಕುಲ್ನ ಸೈಡ್ ಇದೇ ಪಾಠದ ಸೈಡ್ ಹೋಗಂದಲ್ಲ ಇದೇನ ಇತಿಹಾಸ ಜಪ್ಪ ಜಪ್ಪುನಾಗ ಚೂರು ಜಾಗ್ರತೆ ಪಾಮಾಜುಂಡು ಜಾರ್ತ ಬೂರಾರ್ ಮಲ್ಲಜ್ಜಿ ಪಾತಿರ್ವೆ ನಾ ಆಯ್ತಾ ವಾಸ್ಕೋಡಿಗಾಮಿ ಭಾರತಗೂ ಯಾಪ ಬತ್ತಿ ಆಯೆ ಮಾರಿ ಭಾರತ ಹೋಗ್ದಾಯ ಬಟ್ಟೆ ಮಾರ ಆಯೆ ಬಾತ್ ಎಂಕ್ಲೆಗ್ ಬಂಗಾಂಡತ ಮಾರ ಮರಿಯಾಲಕ್ಕೆ ಬತ್ತೆ ಸರ್ ಮರಿಯಾಲಕ್ಕೆ ಬತ್ತೆ ಎಂಕಿ ಗೊತ್ತು ಜಿ ಇಂದು ಆಯಪ್ಪ ಮರೆಯಲ್ಲ ಬೈದಿನಿ ಕೆಂಚ ಗೊತ್ತು ನಾನು ತೂತೆ ಸರ್ ಸಮಾಜ ಪುಸ್ತಕ ಈತ್ ಮಲ್ಲ ಫೋಟೋಟು ఆయన ಉದ್ದದ ಕೆಂಪುದ ರೈನ್ ಕೋಟ್ ಪಾರ್ದು ಮಲ್ಲ ಟಪಲೆಲಕ ಹೆಲ್ಮೆಟ್ ದೀತಿ ನಾನು ತೂತೆ ಸರ್ ಐಕ್ ಈ ಎಬ್ಬೆ ಅರೆಗಾಲ ಹೊಡೆಯರ ರೈನ್ ಕೋಟ್ ಮಾಡ್ಬೇರಿ ರೈನ್ ಕೋಟ್ ಮಾಡು ಮರಿಯಾಲ ಹೊಡತ್ತೆ ಸರ್ ಉತ್ತಲೆ ಬರ ನಾ ಭೌಗೋಳಿಕ ಶಾಸ್ತ್ರ ಬನ್ನಗ ಗಂಗೆ ಒಲ್ತುರ್ದು ಬಿದ್ದಾಡುವಲ್ಲಿ ಓಡಿಬೋದು ಸೇರುವ ಸರ್ ಅವು ಹೋಗ್ಲೇ ಗೊತ್ತಿಜ್ಜಿ ಸರ್ ನೀ ಗೊತ್ತುಣಬ ಅಕ್ಲೆ ಗೊತ್ತು ಬೇಡ ಸಾಧ್ಯ ಇಜ್ಜಿ ಸರ್ ಗಂಗೆ ಎಲ್ಲ ಎಲ್ಲ ಮಸ್ತು ಕ್ಲೋಸು ಗಂಗೆ ಇದ್ದಾರೆ ಮುಲ್ಲೆ ಕಾಂಡಲಕ್ಕದು ಈ ಕೆಂಪು ಲಿಫ್ಟಿಕ್ ಪಾರ್ದು ಇಂಚೊಂಜಿ ಕೋಟೆಯನ್ನು ಬತ್ತೊಂದು ಬಿದ್ದಾಡುವ ಸರ್ ಇಂಚ ಬಿದ್ದಾಡ್ದು ಸರ್ ಸೀದಾ போது தண்ணீர் ಬಾವಿಡ ಗಣೇಶನ್ ಸೇರುವ ಸರ್ ಗಣೇಶನ್ ಸೇರುವ ಇಂದು ಗಂಗೆಲ್ಲ ಗಣೇಶನ ಈರ್ಬೆ ಗಂಗೆ ನೆರ ಕರ್ತ ಇಲ್ಲದ ಆಂಟಿ ಅಕ್ಕ ಗಣೇಶ ಎಂಗನ ಮ್ಯೂಸಿಕ್ ದೇ ಇಂದು ನಾವೇನಕ್ಕೆ ನತ್ತು ಯಾರು ಭಾರತದ ಪವಿತ್ರ ನದಿ ಗಂಗೆ ಐತ ಬಗ್ಗೆ ಮಾತಾಡೋದಿಲ್ಲ ಐಕ್ಯಪ್ಪ ಗಂಗೆ ಬಂದು ದೀತಿನ ಬರೀತಿಲ್ಲದ ಆಂಟಿ ಬೀಸು ಬೋತಿ ಅವನಿಗೆ ಮಲತ್ ಬಿಡು ಇದ ಒಂಜಿ ಕನ್ನಡವನ್ನ ಕನ್ನಡ ವಾಕ್ಯ ಬನ್ಪೆ ಅವೆನ್ನಿಕೊಲ್ನಿಕಲ್ನ ಮಾತೃಭಾಷೆ ಬನ್ನಡು ಮಾತೃಭಾಷೆ ಬಂಡದ ಆದೇಶ ಆಚ ಗೊತ್ತಿದ್ದ ನನಗೆ ಮಾತ್ರ ನಿಂಗದು ಬಂಪಿನ ಭಾಷೆ ಅವು ಮಾತ್ರ ಭಾಷೆ
ಅವ ಮೇ ಮಾತೃಭಾಷೆ ಬರಲಿಲ್ಲ ಅಪ್ಪ ಭಾಷೆ ಇತ ಒಂಜಿ ಪನ್ಪೆ ವಾಕ್ಯ ನಿಗಳು ನಿಗಳ ಮಾತೃಭಾಷೆ ಬರೋಡು ಇತ ಟೇಬಲ್ ಮೇಲೆ ಚಾ ಚೆಲ್ಲಿದ್ಯಾಕಿ ಅಪ್ಪೆ ಭಾಷೆ ಅಪ್ಪೆ ಭಾಷೆ ಅಪ್ಪೆ ಭಾಷೆ ಅಪ್ಪೆ ಭಾಷೆ ಜಾನ್ ಬಂದ ಸರ್ ಅವೇನು ಪದ ಭಾಷೆಲ ಬರ್ಕೊಡು ಮಾರ ಬುದ್ಧಿಚ್ಚಿನಲ್ಲ ಒಂಜಿ ಬಾರಿ ಒಂಜಿ ಸಂಸ್ಕೃತದ ಹಾನ್ ಬಾಲೆ ಪಾಪ ಪನ್ ಬಾಲೆ ಹಾ ಪನ್ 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 ಹಾ ನಾಯಿ ಮೂಜಿ ಕಾಸ್ದಾಯ ಭಾಷೆ ಜಾನಿನ ಪ್ರಾಣಿ ಟೇಬಲ್ ದ ಮಿದ ಚಾಕು ತಿಂದೇರ್ ಮೇ ನಮ್ಮೆ ಒಚ್ಚಳೆ ನಮ್ಮೆ ಜಾನ ತುಪ್ಪ ಬೋಚಾ ಬರು ಬೋಚಾ ಬರು ಇದು ಒಂಜಿ ಗುರಿರಿ ಗುರ್ಪಿನ ಲಕ್ಷಣ ಮಿನ್ನ ಗುರಿರಿ ಮಂಡೇರು ಗುರಿರಿಯಂ ಪಟ್ಟಂ ಪರ ಇರ್ಬುಲಿ ಬೊಚ್ಚಿ ಎನ್ನ ಬಂದಿಡು ಬಜ ಬಜ ಬೊಗ ಯಾದರ್ ಪಂಡಿ ಯಾಂದದ ಮಂಡೆ ಪಂಡದ ಅಪ್ಪೆ ಭಾಷೆ ಪನಂದು ಇಲ್ಲ ಚಾಕು ತುನ ಅಪ್ಪೆ ಅಂಚನೆ ಸರ್ ನೆರ್ಪಿನಿ ಐ ಕಾಕುನ ಮಲ್ಲತ್ತೆ ಒಂಜಿ ಪ್ರಾಣಿ ಲೆಂಚ ನಂಚಾನ್ ಪಾರು ನಿಗೈ ಪನ್ಪೆದ ಎಂಕಿ ಎನ್ನ ಮುಟ್ಟಿ ಯಾನ್ ಹಾಕೊನೋಡು ಮಲ್ಲತ್ತೆ ಇತ ಲಾ ಅಲ್ಲ ಇತ ಪ್ರಾಣಿಲ್ ಪನ್ನ ನೆನಪಾಪುಂಡು ಇತ ಏಡು ಗೊತ್ತಿಪ್ಪು ನಿಕ್ಲಿ ಏಡು ಕೆಲವುಲ್ಲ ಏಡು ಪನ್ನ ಗೊತ್ತಾಪುಡು ಅದ ಏಡು ಇತ ಒಂಜಿ ಏಡುದ ಬಗ್ಗೆ ಒಂಜಿ ಮೂಜಿ ಲಕ್ಷಣ ಮಲ್ಲೆತುಕ ಮೂಜಿ ಉಪಯೋಗ ಕುಡಬತ್ತಿ ಪನ್ ಅಲ್ಲ ಮಂಜ ನೋಡು ಕಲ್ತಿದ್ದಾನೆ ಹುಡುಗ ಕುಡ ಪನ ಒಂದು ಬೊಕ್ಕೊಂಜಿ ಆಯ್ಜಿ ನಿಕ್ಲೇಮ್ ಬರ್ತದ ಆಯ್ಜಿ ಸೈಡ್ ಇದೆ ನಾನು ಜನರಲ್ ಆದ ಬೋಪೆ ನೋಡಿ ಮಕ್ಕಳ ಈಗ ನಮಗೆ ಸುಲಭದ ಒಂದು ಪ್ರಶ್ನೆ ಸುಲಭದ ಪ್ರಶ್ನೆ ಅಂದ್ರೆ ನೀವು ಹುಟ್ಟಿದಂತ ಸ್ಟೇಟ್ ಬ್ಯಾಂಕ್ ಹತ್ತು ಸ್ಟೇಟ್ ಬ್ಯಾಂಕ್ ಅಲ್ಲ ಸ್ಟೇಟ್ ದಾದಾ ಪಿಂಕ್ ಕನ್ನಡ ರಾಜ್ಯ ಈಗ ನೀವು ಹುಟ್ಟಿದಂತ ರಾಜ್ಯ ಯಾವುದು ಅದು ಸಾರ್ ಕರ್ನಾಟಕ ಸಾರ್ ಕರ್ನಾಟಕ ಹಬ್ಬ ಅಕೇರಿದ ಸುತ್ತಲೂ ನೀ ಪಾಸ್ ಮಾಡ್ತೀರಿ ಕರ್ನಾಟಕವನ್ನ ಬಾರಿ ಕ್ವಶನ್ ಬಾರಿ ಕ್ವಶನ್ ಈತ ಕ್ವಶನ್ ಒಂಜಿ ಲಾಸ್ಟ್ ದಂಡಲ್ ಪಂಡರ್ತ ಕರ್ನಾಟಕ ಬನ್ನಗ ಕರ್ನಾಟಕದ ಸ್ಪೆಲ್ಲಿಂಗ್ ಬಲ್ಲಿತುಗ ಮಂಜ KS ಸಾರ್ ಎಂಕುಲು ಕುಸಲ್ ಮಂತಿನಿ ಸಾರ್ ಕುಸಲ್ ಸಾವುದು ಕುಸಲ್ ನಿಂಗನೆ ಎಂಕುಲು ಪುಟದಿನಿ ಕರ್ನಾಟಕ ಕೂಡ ಅತ್ತೆ ಸಾರ್ ಬೊಕೋಲು ಜಿ ಓ ಎ ಓ So usually basically so basically our concept joke master. So very base concept paton by their audition. So Shashi sir yen chat. I would like to appreciate ಅಕಲ್ನ ಬತ್ತದೊಂಜಿ ಪರ್ಫಾರ್ಮೆನ್ಸ್ ಮಲ್ಪೊಡು ಬಂಪುನೊಂಜಿ ಮನಸ್ಸು ಉಂಡತ್ತೆ ಅವು ನಿಜವಾದ ಗ್ರೇಟ್ ಅದಾಪನ್ನಾಗ ಕೆಲವು ಸರಿ ಎಡ್ಡೆ ಪ್ರತಿಭಲು ಉಪ್ಪೇರು ಕಾಂಪಿಟಿಷನ್ ಬರ್ರೆ ಪೋಡಿ ಆಪುನಕ್ಲೆ ಸ್ಟೇಜ್ ಫಿಯರ್ ಅಂಚಿನ ಬರೋಪುಂಡು ಬಟ್ ಈ ಚವನೆರ್ನಕ್ಲು ಒಂಜಿ ಧೈರ್ಯ ಮಲ್ತೊಂದು ಬೈದೇರು ಬೊಕ್ಕ ಅಕಲ್ಡ ಎನ್ನ ಪ್ರಕಾರ ಇರ್ ಬಂಡ್ಲಕ್ಕನೆ ಕಾನ್ಸೆಪ್ಟ್ ದ ಕೊರತೆ ಇಂಚಿನ ಮಸ್ತ್ ಮಾಸ್ಟರ್ನ ಜೋಕಲ್ನ ಪುರ ನಮ್ಮ ಮಸ್ತ್ ತೂತ ಮಸ್ತ್ ಬೇತೆ ಬೇತೆ ಒಂದೆಟ್ಟು ಪರ್ಫಾರ್ಮೆನ್ಸ್ ಮಲ್ದೇರು ಮಲ ಆರ್ಟಿಸ್ಟ್ ನಕ್ಲು ಮಲ್ದೇರು ಮುಕ್ಲ ಅವನ ಪ್ರಯತ್ನ ಮಲ್ದೇರು ಅಕಲ್ನ ಸಾದಿನ ಮುಕ್ಲು ಬರೋದಿಲ್ಲ ನನ್ನ ಮುಕ್ಲೆ ಸಾದಿ ನನ್ನ ಮಸ್ತ್ ನಡಪೆರ ಉಂಡು ಸೊ ಎಂಕ್ ತೋಜುಂಡು ಈ ಮೂಜಿ ಟೀಮ್ ಉಂಡು ನಮ್ಮ ಎಕಡ್ ತೂಯಿನ ಟೀಮ್ ಉಂಡತೆ Okay. That should okay. Ram sir on opinion Pandi Baka will come to the point. Yes. So Irigen chat sir udal kalavider nakla performance. ಈ ಟೀಮ್ ಐಟ್ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಉಪ್ಪೇರದ ಅದ ನಂಗೆ ಗೊತ್ತಿಜ್ಜಿ ಬಟ್ ಟೀಮ್ ಪ್ರೊಫೆಷನಲ್ ಟೀಮ್ ಅತ್ತಂದು ಗೊತ್ತಾಪನ್ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ಒಂಜಿ ಬಕ್ಕ ಒಂಜಿ ಇದಾದಂತ ಪನ್ನಾಗ ಒಂಜಿ ವೇಳೆ ಈ ಕಾನ್ಸೆಪ್ಟ್ ಇಂಚಿನ ಸ್ಟೂಡೆಂಟ್ಸ್ ಜೋಕುಲು ಅಥವಾ ವಯಸ್ಕರ ಶಿಕ್ಷಣ ಒಂಜೆಲ್ಲ ಸುರೂಕು ಬರ್ಕೊಂಡು ಒಂದಾಂಡ ಒಂದೊಂದು ಎಡ್ಡೆ ಪರ್ಫಾರ್ಮೆನ್ಸ್
ಫಸ್ಟ್ ನಮಕ್ ಈ ಕಾನ್ಸೆಪ್ಟ್ ಫಸ್ಟ್ ಬರ್ಪುನಂದ ನಮ ಒಂಜಿ ಆತುಂದೇನು ತೂತ ಮಸ್ತ್ ಇಂಚಿನ ಬೆತೆ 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 ನಮ್ಮ ನಡು ಮತ ಮಂತದೇರು ಆಡ ಅವ್ಲು ಮಲ್ಪುನಾಗ ಒಂಜ ಆಯ್ತ ಒಂಜಿ ಆ ಕಾಮಿಡಿ ಅಥವಾ ಆ ಸ್ಕ್ರಿಪ್ಟ್ನ ಐಕ್ ಟಚ್ ಆವಂದೆ ಮುಕ್ಕಲು ಬೇತೆನೇ ರೀತಿಯ ಒಂದು ಕಾನ್ಸೆಪ್ಟ್ ಪತ್ತೊಂಬೈದು ಇರಂದಾಂಡ ಬಹುಶಃ ಮಸ್ತ್ ಗ್ರೇಟ್ ಅಂದ್ ಹೊಸತ್ ಓಲ್ಡ್ ವೈನ್ ಇನ್ ಎ ನ್ಯೂ ಬಾಟಲ್ ಅಂದ್ ಅಂಚ ಸೊ ಒಂಜಿ ಈ ಆರ್ಟಿಸ್ಟ್ ನಕ್ಲಿಗೆ ಒಂಜಿ ಪ್ರೊಫೆಷನಲ್ ಆಯ್ರ ಮಸ್ತ್ ಸಾಧ್ಯತೆ ಉಂಡು ಯಾಲ್ ಮೊಕ್ಲೆಗ್ಲ ಪನ್ಪಿನಾತೆ ಮೊಕ್ಲು ಪರ್ಫಾರ್ಮೆನ್ಸ್ ಮಂತೊಂದು ಪೋಡು ಇಂಚ ಸ್ಕ್ರಿಪ್ಟ್ ಮಲ್ತೊಂದು ಪೋಡು ಇಂಚ ಒಂಜಿ ಆಂಡ್ ಎಂಕ್ಲೆಗ್ ದಾಲ ಅವಕಾಶ ಆಂಡ ಇಜ್ಜೆ ಬೇತೆ ಪ್ರಶ್ನೆ ಬಟ್ ಕುಲ್ಲೆರ ಬಲ್ಲಿ ಪರ್ಫಾರ್ಮೆನ್ಸ್ ಮಂತೊಂದು ಪೋಂಡ ಮಾತ್ರ ಮೊಕ್ಲು ಎಡ್ಡೆ ಒಂಜಿ ಟೀಮ್ ಅದು ಡೆವಲಪ್ ಆಯ್ರ ಸಾಧ್ಯತೆ ಉಂಡು ತೋಜನೆ ಓಕೆ ಸೊ ಮೂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ಆಡಿಷನ್ ಸೊ ಮೂಜಿ ತುಳುನಾಡ ಟ್ರೋಲ್ಸ್ ಸೊ ಅಂಚನೆ ಜೈ ಮಾತಾ ಸೊ ಅಂಚನೆ ಉಡಾಲ್ ಕಲಾವಿದರು ಸೊ ಮೂಜಿ ಪರ್ಫಾರ್ಮೆನ್ಸ್ ಓಂಡ್ಲ ಒಂಜಿ ಟೀಮ್ ನಮ್ಮ ಪ್ರೀಮಿಯರ್ ಎಂಟ್ರಿ ಆಪುಡು ಸೊ ಪ್ರೀಮಿಯರ್ ಎಂಟ್ರಿ ಆದ ನನ್ನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಹಾಕಲ್ ಗೊಬ್ಬರು ಸೊ ಐದು ದುಂಬು ಓ ಟೀಮ್ ಪ್ರೀಮಿಯರ್ ಹೋಗ್ಬಿಟ್ಟು ಐತ ಜಡ್ಜಸ್ ನಕ್ಲ ಕೈಟ್ ಉಂಡು ಸೊ ಅಕ್ಲಿಗೆ ಓ ಖುಷಿ ಆಗ್ತದೆ ಸೊ ಏರ್ನ ಆರ್ಟಿಸ್ಟ್ ನಕ್ಲ ಕೆಪಾಬಿಲಿಟೀಸ್ ಬರ್ತದೆ ತೂದು ಅನಲೈಸ್ ಮಾಡ್ತದೆ ಅಕ್ಲಿತ ನಮಗ್ ಪನ್ಪೇರು ಸೊ ಅಕ್ಲ ಡಿಸಿಷನ್ ಫೈನಲ್ ಡಿಸಿಷನ್ ಆದುಪುಂಡು ಸೊ ರಾಮ್ ಸರ್ ಅಂಚನೆ ಶಶಿ ಸರ್ ಸೊ ನಿಕ್ಲೆ ಗೊತ್ತಿತ್ತಿಲಕ ಈ ಮೂಜಿ ಟೀಮ್ ಉಡು ವಿಚ್ ಇಸ್ ಗೋಯಿಂಗ್ ಟು ಪ್ಲೇ ದ ಪ್ರೀಮಿಯರ್ ಐ ವಿಲ್ ಗೋ ವಿತ್ ಜೈ ಮಾತಾ ಜೈ ಮಾತಾ Jai Mata. Jai Mata Di. Okay, so Jai Mata Di is directly going to Comedy Premier League Season 2 ta Premier round ko select aate hain. And original nakle any suggestions sir? Team nakle any suggestions? అవే రామ్ పండ్లకనే రెడ్ టీమ్ దకుల్ల ఆర్టిస్ట్ వైಸ್ ಎಡ್ಡೆ ಆರ್ಟಿಸ್ಟ್ ನಕುಲೆ Okay. ಅಕಲು ಒಂದೆಟ್ ಸೆಲೆಕ್ಟ್ ಆತಿಜಿ ಪಂಡಿ ಸಾತಿಗೆ ಒಂದು ದಾಲ ಮಲ್ಲ ಬೇಜಾರ್ ಮಲ್ತನ ಬಡ್ಚಿ ನೆಕ್ಸ್ಟ್ ಸೀಸನ್ ಮೂಜೆಕ್ ಬರಡು ನಲ್ಲ ಆತ ಪ್ರಿಪರೇಷನ್ ಮಾಡ್ತದೆ ಅತನ ಬೇತೆ ಓಣ ಅಂಚಿನ ಪರ್ಫಾರ್ಮೆನ್ಸ್ ಇತ್ತನ ಕೊರೊಂದು ಪೋಡು ಪ್ರಾಕ್ಟೀಸ್ ಮೇಕ್ಸ್ ಮ್ಯಾನ್ ಪರ್ಫೆಕ್ಟ್ ಮನ್ಪುಂಡತೆ ಕರೆಕ್ಟ್ ಒಂಜಿ ರೆಗ್ಯುಲರ್ ಆದ ಒಂಜಿ ತಾಲೀಮ್ ಮಲ್ತದು ಅಭ್ಯಾಸ ಮಲ್ತಂದು ಐತ ಬಗ್ಗೆ ಗಂಭೀರವಾದ ಚಿಂತನೆ ಮಲ್ತಂದು ಇತ್ತನ ಮಾತ್ರ ಇಂಪ್ರೂವ್ಮೆಂಟ್ ಸಾಧ್ಯ Wow. ಸೊ ಎನ್ನ ಒಂದು ಸಲಹೆ ನಕಲು ಪಾಸಿಟಿವ್ ಆದ ನೋಡಿ ಬಂದ ನನಗೆ ರಿಕ್ವೆಸ್ಟ್ ಖಂಡಿತವಾದ ರೆಡ್ ಟೀಮ್ಗೆ ನಾವು ಮನ್ಪುನ ಅವಕಾಶಲು ಮಸ್ತುಲ್ಲ ವೇದಿಕೆಲು ಮಸ್ತುಲ್ಲ ಅವನ್ ಬಳಕೆ ಮಂತು Okay. So finally ಅಂಚನ ಮುಗಿಪು ಹಿಡಿದು ದುಂಬು ಸರ್ ಆ ಮೂಜಿನ ಒಂಜಿ ಜನಕ್ಕೆ ಏನೋ ಒಂಜಿ ಪನ್ಲೆ ಅನ್ನುಲ್ಲ ಅದ ಇರ್ನ ಇಂಟ್ರೊಡಕ್ಷನ್ ಮಲ್ಪರೆ ಏನು ಆಲ್ರೆಡಿ ಪಂತೆ ಬಟ್ ಆರೆಗಾತ್ ಇಂಟ್ರೆಸ್ಟ್ ಇಜ್ಜಿ ಓ ಶಿಟ್ ದಾದೆ ಸರ್ ಈರೆ ಪನ್ನು ನಿಕ್ಲೆಗೆ ಇಂಟ್ರೆಸ್ಟ್ ಇಜ್ಜಿ ತೋಜೋಡ ಐಕ್ ಸರ್ ಅದಾರೆಲ್ಲ ಪನೊಂದುಲ್ಲೇರು ಓ ಬರ್ಚಿ ದಾದದ ಮಗ್ಲ ಸಸ್ಪೆನ್ಸ್ ಹಿಂಗ್ ಗೊತ್ತು ಜಿ ಸೊ ರಡ್ ಜಡ್ಜಸ್ ಮೂಜಿನ ಜಡ್ಜ್ ಉಂಡ ಇಜ್ಜ ಗೊತ್ತು ಜಿ ಆತ ರಡೇ ಜನ ಸುಧಾರ್ ಪೇರ ಅಂತ ಗೊತ್ತು ಜಿ ದಾದ ಅಂತ ಬಂದು ಸೊ ಹಿಂಗ್ ಸಸ್ಪೆನ್ಸ್ ಅಂತ ಲೀಕ್ ಮಲ್ಜೆ ಸೊ ವೆಲ್ ಇನ್ನಿತ ಎಪಿಸೋಡ್ ನಮ್ಮ ಆಡಿಷನ್ ರೌಂಡ್ ಮುಗಿತೊಂದಲ್ಲ ಜಜ್ಮೆಂಟ್ ರೌಂಡ್ ಥ್ಯಾಂಕ್ ಯು ಸೋ ಮಚ್ ರಾಮ್ ಸರ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ಸೊ ನೆಕ್ಸ್ಟ್ ಆಡಿಷನ್ ಮೂಜಿ ಟೀಮ್ ತೂದ ಐಟ್ ನಾವು ಸೆಲೆಕ್ಟ್ ಮಲ್ಕ ದಾದ ಆಪುಂಡು ಸೊ ಫೈನಲಿ ನಮ್ಮ ಕಾಮಿಡಿ ತೂವೊಂದು ಇತ್ತನಂದಾಣ ಸೊ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಸ್ಟಾರ್ಟ್ ಆತನ್ ಸೊ ಒಂದು ಆಡಿಷನ್ ರೌಂಡ್ ನನ್ನ ಪ್ರೀಮಿಯರ್ ರೌಂಡ್ ಕಾತೊಂದು ಪ್ಲೇ ಸೊ ವೆಲ್ ದಿಸ್ ಇಸ್ ವಿಜಯ್ ವಿನಿ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ until then bye bye take care and stay tuned to V4 and Comedy Premier League Season 2.